ಬೋಡಿತ್ತು ನಮ್ಮ ಸುಲ್ಲುಟು ಅವತ್ತಿನ ಕನ್ನಡ ಬೇತೆ ಬೇತೆ ಇಂಡಸ್ಟ್ರಿ ನಮ್ಮ ಒಂಜಿ ಬಗೆನ ಅವಳ ಸ್ಟೋರಿ ಪಂಡದ ಇನ್ನು ಪೊರ್ಲಾದ ತೋಜವನ್ನ ಐಟದ ಸೆಟ್ಟಿಂಗ್ ಅಂತ ರಡ್ನೇ ಲೆವೆಲ್ ಅವೊಂಜಿ ಮಂಡೆ ತುಂಡಾದ ಬರ್ಪಣಂಚಿನ ತುಂಡಕ ಅಂಚಿನ ತುಂಡಾದ ಬತ್ತಿಲಕ ನಿಜವಾತ್ಲ ಒಂಜಿ ನಾಟಕ ತೊಯ್ಲಕ ಆಯ್ತು ಒಂಜಿ ಸಿನಿಮಾ ತೊಯ್ಲಕ ಆತನ ಭಾರಿ ಪೊರ್ಲಾತ ಸ್ಟಾರ್ಟಿಂಗ್ ಇದು ಪೂರ್ತಿ ಕುಲ್ಲು ಅನ್ಪಂಡು ಒಂದು ವಿಷಯ ನಂಗೆ ಯೋಚನೆ ಇಜ್ಜಾಂಡ್ ಅಂಡ್ ಆ ಪರಿಸ್ಥಿತಿ ಅಲ್ಪ ಕುಲ್ಲ ನಿಂಕ್ಲಿ ನಾ ಟೆಕ್ನಿಕಲಿ ಪನ್ಪಿನ ಒಂಜಿ ನಿಜವಾದ ಡ್ಯಾನ್ಸ್ ನಿಜವಾದ ವಂಡರ್ಫುಲ್ ಹೊಲ್ತು ಒಡೆ ಪೋಪನ್ ಮಾಡ್ರಾತಿ ಸರ್ ಆತ ಹೆಂಗೆ ಏನು ಫಸ್ಟ್ ಟೈಮ್ ಈ ಥರ ಹೆಂಗೆ ರೋಮಾಂಚನ ಹೆಂಗೆ ಒಂಥರ ರೋಮಾಂಚನ ಅಂಡ್ ಹೆಂಗೆ ತೂದು ಏನು ಭಾರಿ ಒಂದಾದ್ವ ಏನು ಯಾಕಿತ್ತು ಆಯ್ನದು ಬೇಗ ಏನು ನಮ್ಮ ಸಂಕಲ್ಪ ಮಲ್ತೈತೆ ನಾನು ಬ್ಯಾಂಗ್ಳೂರಿನ ಶೋ ಮಾಡ್ಕೊಡು ಮಾಡೋದು ಬೊಂಬಾಟ್ ಸಿನಿಮಾ ದೂಪಿನಂಚಿನ ಮಾತ ತುಳು ಪ್ರೇಕ್ಷಕರಿಗೆ ನಮಸ್ಕಾರ ಏನು ಸೂರಜ್ ಮಂಗಳೂರು ಇನಿ ಏನು ಕುಡ್ಲದ ಪುರಭವನ ಪಂಡ ಟೌನ್ ಹಾಲ್ ಡುಲ್ಲೆ ಸೊ ವಿಧಾತ್ರಿ ಕಲಾವಿದ್ಯರು ಕುಡ್ಲ ಈ ತಂಡದ ಬುದ್ಧರ್ ನಿಕುಲು ಖಂಡಿತ ಓದ್ಲಕ್ಕೆ ಎಂದುಪ್ಪರು ಈ ತಂಡದ ಜೈ ಹನುಮಾನ್ ಪನ್ಪುನಂಚಿನ ನಾಟಕ ಬಿಡುಗಡೆ ನಂಚಿನ ಸಂದರ್ಭ ನೆತ್ತ ನಮ್ಮ ರಿವ್ಯೂಸ್ ತೆತ್ತಿತ್ತ ಅಂಡ್ ಇನಿ ವಿಶೇಷವಾದ ಜೂನ್ 28ನೇ ತಾರೀಕು ದನಿ ಕುಡ್ಲದ ಟೌನ್ ಹಾಲ್ ವಿಧಾತ್ರಿ ಸಂಭ್ರಮ ಪನ್ಪುನಂಚಿನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ದೀವೊಂದಿರ ತಂಡದ ಕುಲು ಆಯ್ತಾ ಒಟ್ಟಿಗೆ ಜೈ ಹನುಮಾನ್ ನಾಟಕದ ಒಂಜಿ ವಿಶೇಷ ಪ್ರದರ್ಶನಲ ಉಂಡು ಆಲ್ರೆಡಿ ಆಡಿಯನ್ಸ್ ಪೂರ ಬತ್ತದು ಕಾತು ಕುಲ್ದೇರು ಕಾರ್ಯಕ್ರಮ ಎಂಚ ನಡಪುಂಡು ಅಂಚನೆ ಕುಡರ ರಡ್ಡನೇ ಸಲ ನಮ್ಮ ಜೈ ಹನುಮಾನ್ ನಾಟಕದ ರಿವ್ಯೂಸನ್ನು ಶೂಟ್ ಮಂತೊಂದುಲ್ಲ ಆಡಿಯನ್ಸ್ನ ರಿಯಾಕ್ಷನ್ ಸೀತ ಸಮಯದ ಬೊಕ್ಕ ಏತ್ ಬದಲಾವಣೆ ಆದ ವಿಶೇಷ ರೀತಿ ಜನಕ್ಲೆಗೆ ತೋಜುಂಡು ವಿಭಿನ್ನತೆ ಉಂಡ ಎಂಚ ಜನಕ್ಲೆಗೆ ಇಷ್ಟ ಪೂಜ ಅಕ್ರ ಬಾಯಾರ ಕೇನೊಂದು ಬರ್ಕ ಅಂಚನೆ ವಿಧಾತ್ರಿ ಸಂಭ್ರಮ ಕಾರ್ಯಕ್ರಮ ಎಂಚ ನಡಪುಂಡು ತೂವೊಂದು ಬರ್ಕ ಬಲೆ ಎಸ್ ಈ ಒಂದು ಕಾರ್ಯಕ್ರಮ ನಮ್ಮ ಕೇರ್ ತಿಕ್ಕಿದೇರು ಬನ್ನಾಗ ಚಿದಾನಂದ ಅಡ್ಡೆಪಾಡಿ ಅಣ್ಣ ತಿಕ್ಕಿದೇರು ಅಣ್ಣ ಸುರುಕತ್ ನಮಸ್ತೆ ಅಣ್ಣ ಎಂಚೊಲ್ಲರ್ ಹಾಂ ಸೌಖ್ಯ ಆರಾಮ ಮಸ್ತ್ ಖುಷಿಟ್ಟು ಮಸ್ತ್ ಜೋಶ್ ಹುಡುಲೆ ಎಸ್ ಇನಿ ವಿಧಾತ್ರಿ ಸಂಭ್ರಮ 2025 ಪನ್ಪುನಂಚಿನ ಕಾರ್ಯಕ್ರಮ ದೀತಾರೆ ಐಟ್ ಕರಿನ ವರ್ಷ ಬಿಡುಗಡೆ ಅದು ಸೂಪರ್ ಹಿಟ್ ಆಯ್ನಂಚಿನ ಜೈ ಹನುಮಾನ್ ನಾಟಕ ಪ್ರದರ್ಶನ ಮನ್ಪೆರಲ್ಲರು ವಿಧಾತ್ರಿ ಸಂಭ್ರಮ ಈ ಕಾರ್ಯಕ್ರಮದ ಮೂಲ ಉದ್ದೇಶ ದಾದೆ ಎಂಚಿನ ಪನೋಲಿಯ ನಂಗೆ ಎಂಕಲ ವಿಧಾತ್ರಿ ತಂಡ ಸಾಧಾರಣ 17 ವರ್ಷ ದುಂಬು 2000 ವರ್ಮಣೇಶ್ವರ ಪ್ರಾರಂಭ ಅಂದ ಐತಿಹಾಸಿಕ ಜಾನಪದ ತೊಟ್ಟಿಗೆ ಸಾಮಾಜಿಕ ಭಕ್ತಿಪರದ ನಾಟಕ ಮನ್ಪುನೊಂಜಿ ಕುಡ್ಲದ ಕೆಲವು ತಂಡಗಳು ವಿಧಾತ್ರಿ ತಂಡಲ ಒಂಜ ದುಮ್ಮುರ್ಜಿ ಚಾವಂದಿರ್ತಾರೆ ಇತ್ತೆ ಮಾತ ತಂಡಲ ಹೆಚ್ಚು ಇದು ಐತಿಹಾಸಿಕ ಭಕ್ತಿಪದ ನಾಟಕ ಮಲ್ತು ಒಂದು ಒಳ್ಳೆಯರು ನಮ್ಮ ನಾಟಕ ತಂಡ ಕೇವಲ ನಾಟಕ ಮಾತ್ರ ಮನ್ಪಂದೆ ಪ್ರತಿ ವರ್ಷ ಒರಿಯರೆ ಒಂಜಿ ಬಿರುದು ಕೊಡೋದು ಅತನ ಇತ್ತೇನಂಜಿ ಕೆಲವು 4 ವರ್ಷದ ಇಂಚ ವಿಧಾತ್ರಿ ಪ್ರಶಸ್ತಿ ಒಂಜಿ ಪ್ರಶಸ್ತಿ ಪ್ರದಾನ ಮಾಡ್ತದೆ ಪ್ರತಿ ವರ್ಷ ಒರಿಯರೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ತುಳುಕು ಬೋಡದು ಗುರುತಿಸಿನ ಒಂಜಿ ಕಾರ್ಯಕ್ರಮ ಮಲ್ದ ಐತೊಟ್ಟಿಗೂ ಒಂತೆ ವಿದ್ಯಾರ್ಥಿ ವೇತನ ಕೊರ್ಪುನಂಜಿ ಯೋಚನೆ ನಮ್ಮ ಈ ತಂಡ ಉಂಡು ಈ ಸಲ ಮಾತ್ರ ನಮ್ಮ ವೇದಿಕೆ ಕೊರೊಂದು ಜಾಕ್ಲಡಿಗೆ ಪರ್ಸನಲ್ ಅದು ಕೊರೊಂದಿಲ್ಲ ದಯಪಂಡ ಒಂಜಿ ಬೊರ್ಚಿ ಜೋಕ್ಲಿನ ವೇದಿಕೆಯಲ್ಲಿ ಎತ್ತದು ಕೊರ್ಪು ಮಕ್ಳಿಗೆ ಅದನ್ನು ಒಂಜಿ ಅನಿಸು ಅಂಚಿನ ಫೀಲ್ಡ್ ಇತ್ತಿನದ ಹತ್ರ ಸಾಧಾರಣ ಒಂಜಿ ಕಡಿಮೆ ಪಕ್ಷ ಒಂಜಿ 50,000 ಅಂದಾಜು ನಮ್ಮ ಪ್ರತಿ ವರ್ಷ ಎಲ್ಲ ಹಂಚೆ ಕೊರೊಂದಿಲ್ಲ ಈ ಸಲ ಒಂಜಿ ಕೊರೊಂದಿಲ್ಲ ಬೊಕೊಂಜಿ ಖುಷಿ ಮಾತ ಒಂಜಿ ಬೇತೆ ಬೇತೆ ತಂಡದ ಕ್ಲೀನ್ ಬೊಕೊಂಜಿ ಬೇತೆ ಬೇತೆ ಕಲಾಭಿಮಾನಿ ಮಾತ್ರ ಲಿಪ್ಪದೊಂಜಿ ಲೆತ್ತದು ಅಕ್ಲೆಗೆ ಒಂಜಿ ಸತ್ಕಾರ ಮಂತ ಒಂಜಿ ನಾಟಕ ಮನ್ಪಡ ಒಂಜಿ ಆಶೆ ಪ್ರತಿ ವರ್ಷ ಮನ್ಪಡ ಕಾರ್ಯಕ್ರಮ ಅಂಚೆ ಈ ವರ್ಷ ಮಂತೊಂದಿಲ್ಲ ಜನಕ್ಕಳು ಬರೋದು ಒಳ್ಳೆಯರು ಖುಷಿ ಬನ್ನಾಗೈತೆ ನಮ್ಮ ಬೊಂಬಾಟ್ ಸಿನಿಮಾ ಚಾನಲ್ ಈ ನಾಟಕ ಒಂದು ಜೈ ಹನುಮಾನ್ ಶುರುವಾಯಿನಪ್ಪಾಗೈತ ಪ್ರೋಗ್ರಾಮ್ ಅಂತಿದ್ದಾರೆ ನಮ್ಮ ಕವರೇಜ್ ಮಂದದ ಆಡಿಯನ್ಸ್ ರಿವ್ಯೂ ಪೂರ ತಿಕ್ಕೊಂಡು ಜನಕ್ಕಲ್ನ ರಿಯಾಕ್ಷನ್ಸ್ ಎಂಚ ಇತ್ತಂಡು ಕಾರ್ಯಕ್ರಮಲ್ಲಿ ಎಂಚ ಪೋವೊಂದುಂಡು ಏತು ಬುಕ್ಕಿಂಗ್ಸ್ ಉಂಡು ದಾದ ಕತೆ ಅವೇ ಫಸ್ಟ್ ಆಫ್ ಆಲ್ ನಾನು ಇಲ್ಲಿಗೆ ಬೊಂಬಾಟ್ ಚಾನಲ್ಗೆ ಥ್ಯಾಂಕ್ಸ್ ಕೊಡು ದಯಪಂಡ ಜೈ ಹನುಮಾನ್ ದುಂಬು ಬಬ್ಬುಸ್ವಾಮಿ ದೇವರಾಜ ಬಬ್ಬುಸ್ವಾಮಿ ನಾಟಕಲ್ಲ ನಮ್ಮ ಚಾನಲ್ಡು ಒಂಜಿ ಮಸ್ತ್ ಪ್ರಮೋಷನ್ ತಿಕ್ಕಿ ನಡೆದ ಮಸ್ತ್ ಪ್ರಚಾರ ತಿಕ್ಕಿ ನಡೆದ ಅದ್ರಲ್ಲಿ ಒಂಜಿ ಇನ್ನಕ್ಕೆ ಒಂಜಿ ನೂತ ಸ್ವಲ್ಪ ಶೋ ಮುಟ್ಟ ಆಂಡವು ಎಡ್ಡೆ ಒಂಜಿ ಪ್ರದರ್ಶನ ತಿಕ್ಕಣು ಜನಕ್ಕಲ್ಲ ಒಂಜಿ ಎಡ್ಡೆ ಅಭಿಪ್ರಾಯ ಎಲ್ಲ ತಿಕ್ಕದನ್ನು ಅಂಚಿನ ಜೈ ಹನುಮಾನ್ ನಾಟಕಲ್ಲ
ಫಸ್ಟ್ ಶೋಟೇ ನಮ್ಮ ಬೊಂಬಾಟ್ ಚಾನಲ್ ಏನು ಪ್ರಚಾರ ಮಂದ್ಯದ ಹತ್ರ ಎಡ್ಡೆ ಶೋಸ್ ದಿಕ್ಕದಂಡು ಇದು ತಿಕ್ಕೊಂದು ಉಂಡು ಬರೋಂದು ಎಂಕೊಂಜಿ ಒಂಜಿ ನೂದೇತ ಗಡಿ ದಾಟು ಪಂಪಿನ ಒಂಜಿ ಭರವಸೆ ಉಂಡು ದಯಪಂಡ ಈ ನಾಟಕ ಲಾಸ್ಟ್ ಡಿಸೆಂಬರ್ ಲಾಸ್ಟ್ಗೆ ಎಂಕಲು ಸ್ಟಾರ್ಟ್ ಮಾಡ್ತೀನಿ ಆ್ಯಕ್ಚುಲಿ ಒಂಜಿ ಈ ಟೈಮ್ಡು ನಮ್ಮ ಓಪನ್ ಕೊರಡಿತ್ತು ಅಂಚೆ ಅದೊಂಚೂರು ಬ್ರೇಕ್ ಅಂಡು ಈ ವರ್ಷ ಆಯ್ತು ಒಂಜಿ ಪ್ರತಿಫಲ ತಿಕ್ಕೊಂಡು ಬಂದು ಒಂಜಿ ಆಸೆ ಉಂಡು ನಿಕ್ಲೆಗೆಲ್ಲ ಮಸ್ತ್ ಥ್ಯಾಂಕ್ಸ್ ಬಂದಿಲ್ಲ ಇತ್ತು ಈ ಒಂಜಿ ಗ್ಯಾಪ್ ಇರೋದು ಬೊಕ್ಕ ಐಟ್ ದಾದಾಂಡಲ ವಿಶೇಷ ಬದಲಾವಣೆ ದಾದಾಂಡಲ ಚೇಂಜಸ್ ಅದನ್ನ ದಾದಾಂಡಲ ಅಂತ ಸ್ಪೆಷಲ್ ದಾದಾಂಡಲ ಮನ್ನ ಪ್ರಯತ್ನ ಬೈದಾರ ಅಂತ ಏನಂದಿಲ್ಲ ಆಡಿಯನ್ಸ್ ಅಂಚ ಖಂಡಿತ ಬೇತೆ ಬೇತೆ ಒಂಜಿ ಫಸ್ಟ್ ಶೋ ಇತ್ತೆ ಶೋಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಟು ಮಸ್ತ್ ಕೆಲವೊಂಜಿ ಟೆಕ್ನಿಷಿಯನ್ ಪೂರ ಚೇಂಜ್ ಮಲ್ದ ಕೆಲವೊಂಜಿ ಐಡಿಯಾಸ್ ಹೊಸತನ ಕುಡಲಂತೆ ಕನ್ನಡ ನಾಟಕ ಕುಡರ ತೂಕ ಲೆಕ್ಕ ಉಂಟು ನಾಟಕ ಎಡ್ಡೆ ಅವಡು ವಿಧಾತ್ರಿ ಸಂಭ್ರಮ ಕಾರ್ಯಕ್ರಮ ಸೂಪರ್ ಹಿಟ್ ಅವಡು ಅಂಚನೆ ಇನಿ ಜನಕುಲು ಏರು ಈತ ಸಮಯದ ಬೊಕ್ಕ ತೂವೊಂದುಲ್ಲೇರು ಲೈಕ್ ಇತ್ತೆ ಅನ್ ಸೀಸನ್ ಒಂದು ಈ ಸೀಸನ್ ನಾಟಕ ತೂಪಿನ ಖುಷಿ ಜನಕ್ಕೆ ಎಂಚೊಪ್ಪು ನಾಕಲ ಅಭಿಪ್ರಾಯ ಎಲ್ಲ ಅಂತ ನಮಸ್ಕಾರ ಥ್ಯಾಂಕ್ ಯು ಸೋ ಮಚ್ ಸಮಾರಂಭದ ಉದ್ಘಾಟನೆ ಮೌತಿನಂಚಿನ ರಂಗಭೂಮಿದ ಹಿರಿಯ ನಾಟಕಕಾರೆ ಅಜಾತ ಶತ್ರು ಡಾಕ್ಟರ್ ಸಂಜೀವ ದಂಡಕೇರಿ ಅಂಚನೆ ವೇದಿಕೆ ಪುನಃ ಪೂರ ಗಣ್ಯ ಭಿನ್ನರಿಗೆ ಸೇರಿದಿನ ಮೊಗದ ಕಲಾಭಿಮಾನಿಗಳಿಗೆ ವಿಧಾತ್ರಿ ಅಭಿಮಾನಿಗಳಿಗೆ ವಿಧಾತ್ರಿ ತಂಡದ ಕಲಾವಿದರಿಗೆ ತಂತ್ರಜ್ಞರಿಗೆ ಮಾತ್ರ ಇಲ್ಲ ಸೊಲ್ಬೆಲಿನ ಸಂದವನಲ್ಲ ಸಂಭ್ರಮದ ಶುಭಾಶಯ ರಂಗಭೂಮಿಡು ಒಂಜಿ 2020 ಬೊಕ್ಕ ಒಂಜಿ ಮೊದಲ ಬದಲಾವಣೆ ಶುರುವಾಣ ಪೌರಾಣಿಕ ನಾಟಕ ಐತಿಹಾಸಿಕ ನಾಟಕ ಜಾನಪದ ನಾಟಕ ಚಾರಿತ್ರಿಕ ನಾಟಕದ ಬರ್ಸನೆ ಬತ್ತನ ಈ ಸಾಲಿಗೆ ವಿಧಾತ್ರಿ ತಂಡದ ಜೈ ಹನುಮಾನ್ ಸೇರಿದ ಅವೇ ತಂಡದ ಕುಡಂಜಿ ದೈವರಾಜ ಬಬ್ಬುಸ್ವಾಮಿ ನಾಟಕ 200 ಪ್ರದರ್ಶನದ ಕೈತಲ ಬತ್ತನ ಅವೇ ನಿಟ್ಟಿಡು ಜೈ ಹನುಮಾನ್ಲ ಪೋಂದೊಂಜಿ ಶಿಸ್ತದ ತಂಡ ವಿಧಾತ್ರಿ ಖಾಲಿ ನಾಟಕ ಮಾತ್ರ ಮಲ್ಪಂದೆ ಸಾಮಾಜಿಕ ಕಳಕಳಿಯಿಂದ ಇದು ಒಂಜಿ ಅನಾಥಾಶ್ರಮನ ನಡಪವನ ಏಕೈಕ ಸಂಸ್ಥೆ ಅಂತ ಪಂಡ ರಂಗಭೂಮಿಡು ವಿಧಾತ್ರಿ ತಂಡ ವಿಧಾತ್ರಿ ತಂಡ ಇನಿ ಮಸ್ತ್ ಬೇತೆ ಬೇತೆ ಕಾರ್ಯಗಳನ್ನು ಮಲ್ತೊಂದುಂಡು ಪ್ರಶಸ್ತಿ ಪ್ರದಾನ ಉಂಡು ಸಹಾಯ ಹಸ್ತ ಉಂಡು ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮಗಳನ್ನು ಚಿದಾನಂದ್ ಅದ್ಯಪಾಡಿ ಭಾಸ್ಕರ್ ಅದ್ಯಪಾಡಿ ಅಂಚನೆ ಈ ತಂಡ ಒಂಜಿ ಎಡ್ಡೆ ಶಿಸ್ತದ ತಂಡ ಇಂಚನೆ ಮುಂದುವರಿಯಡು ಮರಿಯಾಲಾಡು ನಾಟಕನೇ ಇಜ್ಜಿ ಮೂಜಿ ತಿಂಗಳು ಮಾತೆಲ್ಲ ಗೆಜ್ಜೆ ಗಿತ್ತದಾತನ ಆ ಸಂದರ್ಭಡು ಈ ನಾಟಕನ ಪ್ರಯೋಗ ಮಲ್ತಿನ ಮಸ್ತ್ ಖುಷಿತ ವಿಚಾರ ಪುರಭವನ ಕುಡರ ಜನ ಸೇರಿದ ಮಸ್ತ್ ಖುಷಿ ಆಗೋದು ನಾಟಕನ ಕಾಪುಕ ಮಾತೆಲ್ಲ ನಾಟಕ ಆರಂಭಪ್ಪನ ಸಮಯ ಇಲ್ಲ ಅಂದ ಮಸ್ತ್ ಪಾತ್ರನ ಪೊರ್ತುಂದತ್ತು ವಿಧಾತ್ರಿ ತಂಡಗೂ ನಿಕ್ಕನ ಮಾತೆರ್ನಲ್ಲ ಸಹಕಾರ ಆಶೀರ್ವಾದ ಪ್ರೋತ್ಸಾಹ ಅಕ್ಕುಲ್ ಮಲ್ಪನ ಪ್ರಾಮಾಣಿಕ ಪೂರ ಪ್ರಯತ್ನಗಳ ಉಪ್ಪಡದ ಈ ಸಂದರ್ಭ ನಾನು ಎಡ್ಡೆಪ್ಪನ ಬಯಕುವ ನಮಸ್ಕಾರ ಪಾತಿರೇರು ಪಂಡೇರು ಪಾತಿರ್ನಕಲ್ಲ ಕೈಟ್ ಮೈಕ್ ಕೊಂಡ ಗೊತ್ತಿರು ಬೈತೆ ಕುಂದಿನಕ್ಲೆ ಗಾದಪ್ಪು ನನ್ನ ಈ ಪೊಂಜೋ ಮೈಕೊಡು ಏತು ಪೊರ್ತು ನೇಲ್ಮಣ ಅಂದು ಖಂಡಿತವಾದ ಮಸ್ತ್ ಪಾತಿರುಜಿ ದಾಯಪುಂಡ ನಿಕಲ್ ಮಾತಿರ್ಲ ನಾಟಕ ತುಯರ ಬೈದಿನ ನಿಂಕ ಖಂಡಿತವಾದ ಗೊತ್ತುಂಡು ಮೂಡು ನಿಟ್ಟು ಸೂರ್ಯೆ ಕಂತು ನಿಟ್ಟು ಚಂದ್ರೆ ಕಲ್ಲಡು ನಾಗೆ ಮನುಡು ಸರ್ಪೆ ಉಂಡು ಮಲ್ತಿನ ಬೆರ್ಮೆರು ಪಂತಿನವು ನಮ್ಮ ತುಳುನಾಡದಕ್ಲಿನ ಪತ್ತಡು ಈತನಿಗೆ ಅಂಜಿಟ್ಟಿ ತುಳುವಪ್ಪನ ಮಟ್ಟಿಗಳು ಬುಲಿನ ಮಾತ ತುಳುವಪ್ಪನ ಐಸ್ಥಿರದ ಕೊಂಡಾಟದ ಪುತ್ತೊಳಲಿಗೆ ಎನ್ನ ಉಡಲ್ದು ಇಂಜಿನ ಸೊಲ್ವೆರು ವಿಧಾತ್ರಿ ಕಲಾವಿದರು ಕುಡ್ಲ ಹೋಗ್ಲೇನ ಒಂಜಿ ಪುರ್ಲ ಕಂಟದ ಲೇಸಿನ ನಮ್ಮ ಜೊತೆಯಾತ ಈ ಒಂಜಿ ಪುರ್ಲ ಕಂಟಡು ನಮ್ಮ ಜೊತೆಯಾತಿಂದನೇ ನಮಕೊಂಜಿ ಸಭಿ ಸಂಭ್ರಮ ಅಂದ ಪನ್ನೊಲಿ ಈ ನಮ್ಮ ವಿಧಾತ್ರಿ ಕಲಾವಿದೆರಡ ಎಂಕ ದುಂಬುಡ್ದಿಂಚಿಲ ನಂಟು ಅಕಲ ಎಂಚಿನ ಕಾರ್ಯಕ್ರಮ ಇತ್ತಂಡಲ್ಲ ಅಕಲು ಏನಾನು ಹುಡ್ಕೋದೇನು ನಮ್ಮ ಇನ್ನಿತ ಕಾರ್ಯಕ್ರಮಕ್ಕೂ ಮಾಜಿ ಸಚಿವರಾಯನ ಕೃಷ್ಣ ಪಾಲೆಮಾರ್ ಮೇಲ್ ಬೈದೇರು ಅರೇನವರ ಮೌಕೆ ತೂಕೊಡು ಮಿತ್ತ ಚಾವಡಿಗೂ ಮಾತಿಲ್ಲ ಎದುಕೊಂಡು ಪಣದು ಯಾನ ವಿಧಾತ್ರಿ ಕಲಾವಿದರು ಕುಡ್ಲ ಮಕ್ಕಳಿನ ಪರವಾದ ಭಿನ್ನ ಐತೊಂದುಲೆ ಅಂಚನೆ ವಿಧಾತ್ರಿ ಕಲಾವಿದರಡೆ ಎಂಕ್ ಬಾರಿ ಮಲ್ಲ ನಂಟು ಉಂಡು ಪನ್ಪೆ ದಾದಾಲ ಒಂದು ಕಾರ್ಯಕ್ರಮ ಇತ್ತಂಡ ಅಕಲು ಎಂಕ್ ಬುಡಂದ ಲೆಪ್ಪುವೇರು ದುಂಬುಡು ದಿಂಚಿಲ ಅಕ್ಲಿನ ಕಾರ್ಯಕ್ರಮಕ್ಕೆ ಅನ್ನ ನಿರೂಪಕಿಯಾದ ಬರ್ಪೆ ಈ ಜಿಂಡ ಕಂಠದಾನ ಕಲಾವಿದೆಯಾದ ಬರ್ಪೆ ದಾದಾಂಡಲ ಒಂಜಿ ಈ ಸತ್ತಿಲ 28 ತಾರೀಕಿಗೆ ಈ ಕಾರ್ಯಕ್ರಮ ಪಂಡೇರು ಆ ಸುರೂಕು ಎಂಕ್ ಸುರೂಕು ಆರು ಚಿದಾನಂದರು ಫೋನ್ ಮಲ್ತೇರು ಪ್ರಿಯಕ್ಕ ನಮ್ಮ 28ನೇಕ ಕಾರ್ಯಕ್ರಮ ದೀತ ಈರು 28ನೇಕ ಇಂಕಲ ಕಾರ್ಯಕ್ರಮಕ್ಕೂ ನಿರೂಪಣೆಗೆ ಬರ್ಪಾರ ಅಂದು 28ನೇಕ ಯಾನು ಬರ್ಪೆ ಬೇತೆ ಓ ಕಾರ್ಯಕ್ರಮలో ವಯಸ್ಸು ರುಚಿ ಇಂದು ಪಂಡೆ ಆವಿಡದ ಬೊಕ್ಕ ಒಂಜಿ ವಾರ ಆಯ್ ಬೊಕ್ಕ ಅವೇ ಚಿದಾನಂದೇರು ಎಂಕ್ ಫೋನ್ ಮಾತ ಪಂಡೇರು
ಕಾರ್ಯಕ್ರಮಡು ಒಂಜಿ ಚೂರು ಬದಲಾವಣೆ ಉಂಡು ದಾದಾಂದ ಪಂಡಗ ನಮ್ಮ ಕುಲುಕುಲುದು ಇರೆಗ್ ಒಂಜಿ ವಿಧಾತ್ರಿ ಪ್ರಶಸ್ತಿ ಕೊರ್ಪಿನಿ ಪಂದು ಇರೆನ ಅಜತ್ತದ ಅಂದ್ ಅಪ್ಪಗ ಎನ್ನ ಮಂಡೆಡು ಒಂಜೆ ನಿರೂಪಣೆಗೆ ದಾದ ಮಲ್ಪಾರು ಪ್ರಶಸ್ತಿ ಕೊರ್ದಿ ನಡನೆ ನಿರೂಪಣೆ ಮಲ್ಪ ಇಜ್ಜಿ ಐಕ್ ಪ್ರವೀಣ್ ಕುಂಪಳ ಅರೆಂಜೆಂಕ್ಲು ಪನ್ಪ ಅಂದ್ ಆವು ಬೊಡ್ಚಿಂದ ಪಂಡ್ರೆ ಪಣ್ಣಗ ಪಂಡೇರೆ ಬೊಡ್ಚಿಂದ ಪಂಡೇರ ಬಲ್ಲಿ ಮೋಕೆಡು ಕೊರ್ಪಿನಂಚಿನ ಪ್ರಶಸ್ತಿ ಇಂದು ಪಂಡೇರು ಆವು ಒಂದು ಪಂಡೆ ಅವಿಡದ ಬೊಕ್ಕ ಇಲ್ಲಡು ಕುಲೊಂದು ಎಂಕುಲೆ ಪಾತೆರ್ನಗ ಪಂಡೆ ವಿಧಾತ್ರಿ ಕಲಾವಿದರೇಕ ವಿಧಾತ್ರಿ ಪ್ರಶಸ್ತಿ ಕೊರೊಂದುಲ್ಲೇರು ದಾದ ಮಲ್ಪುನು ಐಕ್ ಎನ್ನ ಇಲ್ಲದಕ್ಕಲು ಪಂಡೇರು ಪ್ರವೀಣ್ ಕುಂಪಳನ ಓಲ ನಿರೂಪಣೆ ಹಾಕಲು ತೂದುಪ್ಪೊಡು ಅಂಚಾದ ನಿನ್ನ ನಿರೂಪಣೆ ಬೊಡ್ಚಿ ಬಂದು ಅರೇನ ಆಜತ್ತದ ನಿಕ್ಕೊಂಜಿ ಪ್ರಶಸ್ತಿ ಬಂದಾಕಲು ಕೊರ್ದುಪ್ಪೊಡು ಒಕ್ಕಡೆ ಕುಸಾಲಗೆ ಬರ್ಬಿನಿ ದಾಯನ್ ಪಣ್ಣಗ ಅಕಲು ಏನನ್ನ ದುಂಬುಡು ದಿಂಚಿಲ್ಲ ಅಕಲ್ನ ಉಡಲ್ದ ಮೋಕೆ ನಿಂಗೆ ಕೊಡ್ತೇರು ವಿಧಾತ್ರಿ ಕಲಾವಿದರು ವಿಜಯಣ್ಣ ಅಕಲ್ ಮಾತ ಅಕಲ್ನ ಒಂಜಿ ಬಳಗಡಿ ಅನ್ನ ದುಂಬುಡು ದಿಂಚಿಲ್ಲೆ ಒಂಜಿ ರಡ್ಡ ಪುದರ್ ಬೈದು ನನ್ನ ಪಣ್ಣಗ ಅಕಲ್ನ ಮಾತ ಆಶೀರ್ವಾದ ಅಂತ ಪಣ್ಣಂಡ ತಪ್ಪಾವಂದು ಅಂಚಾದ ಇನಿತ ದಿನ ಈ ವಿಧಾತ್ರಿ ಪ್ರಶಸ್ತಿ ಎಂಕ್ ತಿಕ್ಕುದುಪ್ಪು ಆಂಡ ಈ ಪ್ರಶಸ್ತಿ ಎಂಕ್ ಏತೋ ದುಂಬೆ ತಿಕ್ಕದನ್ನು ದಾಯಪಂಡ ಆ ಒಂಜಿ ಉಡಲ್ದ ಮೋಕೆದ ಪ್ರಶಸ್ತಿ ಮಲ್ಲ ಒಂದು ಮಲ್ಲ ಹತ್ತಂದೇನು ಅಂಚಾದ ದೇವರ ಮಕ್ಕಳಿಗೆ ಸುಖ ಶಾಂತಿ ನೆಮ್ಮದಿ ಆಯುಷ ಆರೋಗ್ಯ ಭಾಗ್ಯನ ಕೊರ್ದು ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ಪಡ್ಪಂಡು ಎನ್ನೆರಡು ಪಾತ್ರಗೂ ಮುಗಿತಲದ ಚುಕ್ಕಿದಿ ಸೊನ್ನೆ ಬತ್ತಿಲಗನ ಪಾತ್ರವಿಲ್ಲದ ಸೇಂಕೆರು ಅದು ಸೇಂಕೆರು ಬಿಡೋಚ ಜಯ ಹನುಮಾನ್ ವಿಧಾತ್ರಿ ಕಲಾವಿದರು ಎನ್ನೊಂದು ಬಾರಿ ಪ್ರೀತಿದ ಒಂದು ಆತ್ಮೀಯತದ ಒಂದು ಇಲ್ಲದ ಎನ್ನ ಕಲಾವಿದರು ಅಕಲು ಇಂಚಿನ ಬಂಡಲ ಇಂಕ ಆಪುಜಿನ ಪನ್ನರಾಪುಜಿ ಅಂಚಿನ ಒಂಜಿ ಮುಗ್ಧ ಕಲಾವಿದರು ಬೊಕ್ಕ ಬಾರಿ ಪ್ರತಿಭಾವಂತ ಕಲಾವಿದರು ಚಿದಾನಂದಂತೂ ಒಂಜಿ ಅದ್ಭುತ ಕಲಾವಿದರನ್ನ ಸ್ವರ ಅಂತೂ ಯಾನಲ ವಿಜಯಲ ಯಾಪಲ ಪನ್ನರನು ಒಂಜಿ ಕಂಚಿನ ಕಂಠ ತುಂಬು DS ಬೋರ್ಡ್ವರೆಗೂ ಆ ಕಂಠ ದೇವರು ಕೊಟ್ಟಿದ್ದಾರೆ ಅವೇ ಕಂಠ ಇನ್ನು ಚಿದಾನಂದರು ದೇವರು ಆ ಸರಸ್ವತಿ ಒಲಿದು ಬೈದರು ಪೂರ ಇನ್ನು ವೇದಿಕೆ ಪುನಃ ಪೂರ ಗಣ್ಯರೇ ಯಾನು ಪಾತ್ರೆ ದುಂಬು ಎನ್ನ ಬಾರಿ ಪ್ರೀತಿದ ಬಾರಿ ಎನ್ನ ಕೈತಲ್ದ ಕಿಸ್ನನ್ನೇ ಸುರು ಪಾತ್ರೆ ತೋಡ ಇದು ಕೆಂಕು ಪಾತ್ರೆ ತೋಲಿ ಬಾರಿ ಶೋಕದ ಒಂಜಿ ಹಾಲ್ ಆತನು ಬಾರಿ ಲೇಟ್ ಮಾಡಿದೆ ಇದನ್ನು ಎನ್ನ ಮತ್ತೆ ಮೇಲೆ ದಿವಡು ನಿಂತಿದೆ ಹೋಯ್ದಾಗಲೂ ಪೂರ ಬಂದ್ಬೇರು ಇಂಚಿನೊಂಜಿ ಹಾಲು ಬಹುಶಃ ತುಳುನಾಡಿನ ಒಂಜಿ ಅದ್ಭುತವಾದ ಕೊಡುಗೆ ಬಂದ್ಬೇರು ಕೃಷ್ಣನ ಬಾರಿ ಹೆಮ್ಮೆ ಆಪನು ನಾಲು ಆಯ್ತು ಒಂಜೆಟೆ ನಾಲೇನು ಕೊಡ್ತಾರೆ ರಬರಪ್ಪ ಮತ್ತು ಮೇಲೆ ಏನು ಮಾತೆಲ್ಲ ನಾಟಕ ಮಲ್ಪಲೆ ಅವರು ಮಲ್ಪಲೆ ತುಲೆ ಧರ್ಮ ಫ್ರೀ ಅಲ್ಲಿ ಪಂಡು ಕಡಂಬಿದ್ದಾರೆ ನಾಟಕ ಮಲ್ಪು ಮಲ್ಪೇಂದ್ರ ವಿಜಯ ನೆನಪಿದೆ ಸಾರ್ವಜನಿಕರನ್ನ ಎದುರೇ ಬಂದು ಓ ದಾಲ ಬುಡ್ಚಿಗೆ ದಾಲ ಬಡ್ಸಿ ಕಲಾವಿದರಿಂದ ವ್ಯಾಪನೆ ಬಂದಿದ್ದಾರೆ ಇನಿಯತ್ತೆ ಎನ್ನೊಂಜಿ ಇದು ಒಂಜಿ ರಾಜ್ಯ ಪ್ರಶಸ್ತಿ ಕೊಡೋದು ನಾಡ ಯಾನಿಲ್ಲ ಅಲ್ಲಿ ಕುಲ್ದಿತ್ತೆ ಭಾಸ್ಕರ್ ಅಂತವ್ರು ಕಡಪದಿನ ಒಂದು ಮಹಾನ್ ವ್ಯಕ್ತಿ ಆಗ ಈ ದಾನ ಕುಲ್ದಿದ್ದು ಇದಕ್ಕೆ ದಾಯ ರಾಜ್ಯ ಪ್ರಶಸ್ತಿ ದಾಯ ತಿಕ್ಕಿಜಿಂದ ಕೇಳಿನ ಎನ್ನಾದಿಗೆ ಕುಲ್ದಿದ್ದೇನೆ ಲೆಪಡಾದು ಇನಿ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಬರಡಿನ ಕಾರಣ ಯಾನು ಎನ್ನ ಬಾರಿ ಪ್ರೀತಿದ ಕೃಷ್ಣನ್ನೇ ಪದ ಬಾರಿ ಹೆಮ್ಮೆ ಪಡಕಾಯಿ ಯಾನ್ ಅಪ್ಲಿಕೇಶನ್ ಕೊಟ್ಟುಜಿ ಕರ್ನಾಟಕ ಸಂಸ್ಕೃತಿ ಇಲಾಖೆಗೆ ಒಂದು ಒಳ್ಳೆ ಮಲ್ಪಿನ ಒಂದು ಬೂಕು ಅಕ್ಕಲೇ ಮಲ್ತದೆ ಅಕ್ಕಲೇ ಕೊಡ್ದು ಅಕ್ಕಳೇ ತರಪದು ಎಂಕ್ ಟಿವಿಡು ಬಂದಾಗಲೇ ಗೊತ್ತು ಇನ್ನು ಪುದರ್ ಬರೋನು ಯಾರು ಬೇತೆ ಇಟ್ಲ ನಾವು ಎನ್ನ ಪುದರದ ಇವತ್ತಿನಪ್ಪ ಅಂತ ರಾಜ್ಯೋತ್ಸವ ಪ್ರಶಸ್ತಿ ನಿಖಲ್ನ ಆಶೀರ್ವಾದವು ನಿಖಲ್ನ ಪ್ರೋತ್ಸಾಹಡು ತಿಕ್ಕಿನಂಚಿನ ಪ್ರಶಸ್ತಿ ತುಳು ರಂಗಭೂಮಿ ದಾದಲ್ಲ ಕಿಂಚಿತ್ ಸೇವೆ ನನ್ನಲ್ಲ ಮತ್ತೊಂದು ಪ್ಲೇಂದು ಇನಿ ಜೈ ಹನುಮಾನ್ ಪನ್ಪಿನ ಒಂಜಿ ಅದ್ಭುತವಾದ ಒಂಜಿ ನಾಟಕ ತುಳು ರಂಗಭೂಮಿದ ಒಂಜಿ ಅದ್ಭುತ ನಿರ್ದೇಶಕಿ ಒಂಜಿ ಲೆಜೆಂಡ್ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಮೇರ್ನ ನಿರ್ದೇಶನಗಳು ಮೂಡಿನಂಚಿನ ಕೊಡೊಂಜಿ ಅದ್ಭುತ ನಾಟಕ ಇನಿ ಗುಳಿಗೆ ಪೋವಂದಿನ ಊರು ಶಿವದೂತ ಗುಳಿಗೆ ಪೋವಂದಿನ ಊರು ಗುಳಿಗೆ ಇದ್ದಿನ ಜಾಗ ಇಜ್ಜಿ ಅವು ಬೇಜಾರು ಮನಸ್ಸೇ ಗೊತ್ತು ಅಂಚಾದ ಗುಳಿಗನ ಆಶೀರ್ವಾದ ಇನಿ ನಮ್ಮ ತುಳು ಭಾಷೆದ ಒಂಜಿ ನಾಟಕ ಇನಿ ಅಂತಾರಾಷ್ಟ್ರೀಯ ಮಟ್ಟಡು ಒಂಜಿ ಮೆನ್ಕೊಡು ನಾಡ ಗುಳಿಗನ ಆಶೀರ್ವಾದ ಉಂಡು ನಮ್ಮ ತುಳುನಾಡದ ಪ್ರತಿ ಒಂಜಿ ದೈವಳೆನ್ನದ ಒಂಜಿ ಶಕ್ತಿ
ಕೊಡೆಯಲ್ಬೈಲ್ನ ಪಿರಾವಳಿತ್ರನ್ನು ಯಾರು ಸುರುತ್ತಾನೆ ಬಂತೆ ನನ್ನಲ್ಲ ಉಂಟು ಸುರುತ್ತಾನೆ ಉದಿಪನದ ಲೇಸು ಬತ್ತಿನ ಮಗನೆ ಬಂತೆ ತುಳುನಾಡದ ಪ್ರತಿ ದೈವಲ್ಲ ಇನ್ನು ಬೆರಿಡು ಪಡೆ ಆ ಶಕ್ತಿ ಇನ್ನು ಪಿರಾವಳು ಪಡೊಂದು ಅಂಚಾದು ಒಂಜಿ ಸಾರ ನಡೆಯುತ್ತುಂಡು ಬಂತೆ ಪುನಃ ಒಂಜಿ ಸಾರದ ಫಂಕ್ಷನ್ ಭಾರಿ ಮಲ್ಲ ಫಂಕ್ಷನ್ ಐಕೆ ಆನೆ ಗೆಸ್ಟ್ ಆದ ಬರೋಡು ಅಂತೇನೆ ಎನ್ನೊಂಜಿ ಐಟೊಂಜಿ ಪದ ಬಂದಿರಲು ಅವಕಾಶ ಕೊಡ್ತೇನೆ ತುಳುನಾಡದ ಪ್ರತಿ ರಂಗಭೂಮಿದ ಕಲಾವಿದರನ್ನ ಒಂದು ಪ್ರೀತಿ ಒಂದು ಆಶೀರ್ವಾದ ಸರ್ ಬರೇ ಸರ್ ನಮ್ಮ ಭಾರಿ ಪ್ರೀತಿದ ನಮ್ಮ ಶಾಸಕರು ಡಾಕ್ಟರ್ ಬಲೆ ಒಂದು ಯುವ ಶಾಸಕರು ಭಾರಿ ಜನಪ್ರಿಯ ಶಾಸಕರು ನಮ್ಮ ಭಾರಿ ಪ್ರೀತಿದ ಶಾಸಕರು ತುಳುನಾಡದ ತುಳು ರಂಗಭೂಮಿ ಇನಿ ಭಾರಿ ಅತಿ ಎತ್ತರಗೂ ಪೋಡನಾಡ ಆಯ್ತ ಕಾರಣ ಆಯ್ತ ಬೆನ್ನೆಲುಬು ಆಯ್ತ ಸ್ಪೈನಲ್ ಕಾರ್ಡ್ ನಿಖಲು ಕೊಡ್ತಿನ ಆಶೀರ್ವಾದ ನಿಖಲು ಕೊಡ್ತಿನ ಪ್ರೋತ್ಸಾಹ ಪ್ರತಿ ತಂಡಗಳ ದಿನಾಲ ನಾಟಕ ಉಂಡು ಭಾರಿ ಖುಷಿ ಆಗ್ಬೋದು ಉದಯವಾಡಿ ತೂನಾಗ ಪ್ರತಿ ತಂಡಲ ಇನ್ನು ರಂಗಭೂಮಿದ ಕೆಲಸ ಮಾಡ್ತೊಂದುಂಡು ಬಹುಶಃ ಭಾರತೀಯ ರಂಗಭೂಮಿದ ಒಂದು ಇತಿಹಾಸೋಡೆ ತುಳು ನಾಟಕ ಆಯ್ನಾಥ ನಾಟಕ ವಾ ಬಂಗಾಳಿ ಇಡ್ಲಾಪುಜಿ ವಾ ಮರಾಠಿ ಇಡ್ಲಾಪುಜಿ ಅಂಬಂತೆ ಒಂದು ನಮ್ಮ ತುಳು ಭಾಷೆದ ಒಂದು ಹೆಕ್ಕಡಿಕೆ ರಾತ್ರಿ 2 ಗಂಟೆಗೆ 1:30 ಗಂಟೆಗೆ ನಾಟಕ ಹಾಕೋದ್ರೆ ನಮ್ಮ ಅಪ್ಪೆ ಭಾಷೆದ ತುಳು ಭಾಷೆದ ನಾಟಕ ಮಾತ್ರ ಕಲಮಾಲಿ 1:30 ಗಂಟೆಗೆ 2 ಗಂಟೆಗೆ 2,000-3,000 ಜನ ಒಂದು ರಂಗಭೂಮಿದ ಒಂದು ನಾಟಕವನ್ನು ತುಳು ನಾಟಕವನ್ನು ಕಾಪೇರಿ ನನಗೆ ನಮ್ಮ ತುಳು ಭಾಷೆಗೆ ಎಂಚಿನ ಒಂದು ಪವರ್ ಉಂಟು ಎಂಚಿನ ಒಂದು ಶಕ್ತಿ ಉಂಟು ನಮ್ಮ ಅಪ್ಪೆ ಭಾಷೆಗೆ ಅವಳು ಗೊತ್ತಾಗ ಇನ್ನು ರಂಗಭೂಮಿಡು ಏತೋ ಸಾರ ಕಲಾವಿದರು ಏತೋ ತಂಡರು ನಿರಂತರವಾದ ರಂಗಭೂಮಿಡು ಬೆನುವುದಿಲ್ಲೇನು ನಿಖಲ ಆಶೀರ್ವಾದಗಳು ಆ ರಂಗಭೂಮಿದ ಕಲಾವಿದರು ಒಂಜಿ ಮಲ್ಲ ಮಟ್ಟಡು ಮೆನ್ಕಡು ನಿಖಲ ಮಹತ್ವದ ಆಶೀರ್ವಾದ ಆ ಕಲಾವಿದರಿಗೆ ತಿಕ್ಕಡು ಅಂಚಿನ ವಿಧಾತ್ರಿ ಕಲಾವಿದರು ಸುಮಾರು ವರ್ಷದಿಂಚು ಒಂಜಿ ಬಾರಿ ಹೊರಲದ ಒಂಜಿ ತಂಡ ವಿಭಿನ್ನ ರೀತಿಯ ನಾಟಕಗಳನ್ನು ತುಳು ರಂಗಭೂಮಿಗೆ ಕೊಟ್ಟು ಭಾರಿ ಯಶಸ್ವಿ ತಂಡ ಈ ತಂಡ ಯಶಸ್ವಿ ಆವಡು ಜಯ ಹನುಮ ಯಾನು ನಮ್ಮನೊಂಜಿ ಬಾರಿ ಎನ್ನ ಪ್ರೀತಿದ ದೇವರು ಹನುಮ ದೇವರನ್ನ ಒಂಜ ಶಕ್ತಿ ಅಕ್ಲೆಗೂ ಅಕ್ಲನ ಪಿರಾವಡು ಪಡು ಈ ನಾಟಕದ ಒಂಜಿ ಸಾರೋಡು ಮಿತ್ತು ಪ್ರದರ್ಶನ ಆವಡು ದೇವರು ನಟ್ಟೊಂದು ವೇದಿಕೆ ಲೆಕ್ಕದು ಏಕುಲ್ಲಾದ ಯಾನು ಒಂಚೂರು ದೂರ ಐತೆ ಯಾನು ಮಿಜಾರು ಹೋಗಿತ್ತೆ ಅಮ್ಮ ಮಿಜಾರು ಅಡಿತಿಯಾರು ಹೋಗಿತ್ತೆ ಕಡೆ ಚಿದಾನಂದ ಫೋನ್ ಮಾಡ್ಬೇಕು ಏನಾಗುತ್ತೆ ಆಡ ಏತು ಬಂಗಾಡಲ್ಲ ಯಾನು ಬರ್ಪೆ ಖಂಡಿತ ಬರ್ಪೆ ಮತ್ತೆ ನಿಖಿಲ ಆಶೀರ್ವಾದಗಳು ಇನಿ ತುಳು ನಾಟಕ ರಂಗಭೂಮಿಡು ಒಂಜಿ ಕಿಂಚಿತ್ ದಾದಾಲ ಮಂತಿತ್ತನಾಡ ಅವು ನಿಕ್ಲೇರ್ದು ಏನಾಡ್ದಾತು ನಿಕ್ಲೇರ್ದು ಐದು ಪಕ್ಕ ಎನ್ನ ತಂಡ ಎನ್ನ ಕಲಾವಿದರು ಎನ್ನ ಇಲ್ಲದ ಸಪೋರ್ಟು ನನ್ನದ ತುಳು ರಂಗಭೂಮಿ ನಿಖಿಲನ್ನು ತಲಿಪಾಡೋದು ಮಸ್ತ್ ಆಸೆ ಉಂಟು ದೇವರ ಆರೋಗ್ಯ ಕೂಡ ಆಯುಷ್ಯ ಕೊರಡು ನಿಖಿಲನ ಆಶೀರ್ವಾದ ಇಂಚಿನ ಪಾಡು ಜಯ ಹನುಮಾನ್ ನಾಟಕ ಒಂಜಿ ಮಲ್ಲ ಮಟ್ಟಡು ಕೂಡಲ ಪ್ರದರ್ಶನ ಆವಡು ಒಂದು ಸಾರ ಆವಡು ಬಂದು ನಟೊಂದು ಎನ್ನ ಮಾತಾಡಿ ಮುಗಿತೆ ನಮಸ್ಕಾರ ಆದಮೇಲೆ ವಿಧಾಶ್ರೀ ಸಂಭ್ರಮ ಇರುವತ್ತ ಜೊತೆ ಜೈ ಹನುಮಾನ್ ಪಂಪನ ನಾಟಕ ಬೊಕ್ಕ ಪ್ರಶಸ್ತಿ ಪ್ರದಾನದ ಈ ಸಂದರ್ಭಗಳು ವೇದಿಕೆ ಉಡುಪನಂಚಿನ ಶಾಸಕರೇ ಅಂಚಿನ ವೇದಿಕೆ ಉಡುಪನಂಚಿನ ಮಾತ ಕಲಾವಿದರೇ ಆತ್ಮೀಯ ಬಂಧು ಭಗಿನಿಯರೇ ಸೇರಿದಂಚಿನ ಮಾತ ಆತ್ಮೀಯ ಕಲಾಭಿಮಾನಿ ಇನ್ನು ವಿಶೇಷವಾದ ಪ್ರಶಸ್ತಿ ಪ್ರದಾನ ಮಲ್ಪನಂಚಿನ ಈ ಕಾರ್ಯಕ್ರಮ ಐಟು ವಿಶೇಷ ಪಾತ್ರ ಬಲ್ಲಿದೇವಣ್ಣ ಎನ್ನ ಆತ್ಮೀಯರು ಮಿತ್ರರು ಬೊಕ್ಕ ಆತ್ಮೀಯ ಎನ್ನ ಯಾನ್ ಕಲಾ ಅಭಿಮಾನಿ ಅದು ಬಾರಿ ಅಂಚ ಕಲಾವಿದರೇ ಜಾಸ್ತಿ ಉಳ್ಳೇರಿ ವೇದಿಕೆ ಏನು ಜಾಸ್ತಿ ಪಾತ್ರನ ಬೊಕ್ಕ ನಾಟಕವಾದ ಪರಿವರ್ತನೆ ಅವರೇ ಯಾವ ಒಂದಿನ ದೇವದಾಸ್ ಕಾಪುಲ್ ಕಾಡ್ಕೊಂಡ ಬಾರಿ ಏನಾದ್ರು ಫ್ಯಾನ್ ಆ ರೀತಿಯೇ ತೊಗೊಂಡಿಲ್ಲ ಅದು ಎಂಚ ಪಾತ್ರ ಇರೋದು ಬೊಕ್ಕೊಂದು ದಿನ ನಾಟಕ ಅದು ಬರ್ಕೊಂಡು 3008ನೇ ನಾಟಕ ಕೃಷ್ಣರ ಭಾಷಣ ಅಂತ ಬರ್ರೆ ಯಾವ ನಾಟಕದ ಬುದ್ಧರು ಅಂಚ ಪಾತೆರ್ನಂಚಿನತ್ತು ಇನ್ನು ನಿಜವಾದ ಈ ಕಾರ್ಯಕ್ರಮ ವಿಧಾಶ್ರೀ ಕಲಾವೇದಿಕೆ ಕಲಾವಿದರು ಮಲ್ಪನಂಚಿನ ಈ ವಿಶೇಷವಾದ ಕಾರ್ಯಕ್ರಮ ದೇವಣ್ಣ ಜೈ ಹನುಮಾನ್ ಪಂಪನಂಚಿನ ನಾಟಕ
ಇನಿ ನಾಟಕ ಪಂಪನೊಂಜಿ ನಾಟಕವಾದ ಉಪ್ಪುಜಿ ಸಾಮಾನ್ಯ ಜನಕ್ಲಿನ ಎಡ್ಡೆ ಸ್ಥಿತಿಗೆ ಒಡ್ಡೆ ಸಜ್ಜನರ ಮಲ್ಪನಂಚಿನ ತಾಕತ್ತು ಈ ಕಲೆಗಳು ಈ ಕಲೆ ಪಂಪನ ಬಾರಿ ಮಲ್ಲವು ಇನ್ನು ಹೆಂಗೆ ಮಾಡಿ 4 ಸಭಾಭವನನ್ನು 4 ಈ ಕಾರ್ಯಕ್ರಮದ ಗೋಡಿತನಂಚಿನ ಜಾಗನು ಹೊರನೇ ಸಮಾಜಕ್ಕೆ ಕೊರತೇರು ಪಾಲೆ ಮಾರಿ ಪಂಡದು ಪಂಪನ ಉದ್ದೇಶ ಮಲ್ಪನ ಉದ್ದೇಶ ಇಂಚಿನ ಪಂಡ ಇನ್ನು ಕಲೆನ ಬಿಳಿಪೋಡು ಕಲೆದ ಮುಖಾಂತರ ದಯಬಂಡ ಒಂಜಿ ಕಾಲೋಡು ದೇವರನ ಬೋಡಿಗೆ ಎಲ್ಲರ ಮಣಿಗಿತ್ತೇನೆ ಅಂಚ ಆ ದೇವರನ ಬೋಡಿಗೆ ಸಾಧಾರಣ ಮಾತ್ರ ಜನಕ್ಕೂ ಎಡ್ಡೆಡಿತ್ತೇನೆ ಆ ದೇವರನ ಬೋಡಿಗೆಗೆ ದೇವಸ್ಥಾನಗಳು ಬೋಡಿತನಾಥ ನಮ್ಮ ಜಿಲ್ಲೆಯಲ್ಲಿ ಅತ್ತನ ಇಡೀ ನಮ್ಮ ರಾಜ್ಯೋಡೆ ಭಾರಿ ದೇವಸ್ಥಾನಗಳು ಅಂಡೆ ಆ ದೇವಸ್ಥಾನದ ಮುಖಾಂತರ ಜನಕ್ಕಳ ತಿದ್ದುರಂಜನ ಕೆಲಸ ಆತಿರ್ತೇನೆ ದೇವರನ ಬೋಡಿಗೆ ಇರ್ತೇನೆ ಭಯ ಭಕ್ತಿ ಮಾತು ಇರ್ತೇನೆ ಆಣಿ ಇನಿ ಕಮ್ಮಿ ಒಂದುಂಡು ಐತ ಬದಲಿಗೆ ಇನಿ ಕಲೆತ ಮುಖಾಂತರ ಜನಗಳನ್ನ ಒಂಜಿ ಸಾಧಿಕೊಂಡು ಬರ್ರೆ ಸಾಧ್ಯ ಉಂಟು ವಿಜಯ್ ಕುಮಾರ್ ಶೆಟ್ಟಿ ಪಂಡ್ಬೆಟ್ಟಿಗೆ ವಿಜಯಣ್ಣ ಪಂಡ್ಬೆಟ್ಟಿಗೆ ಭಾರಿ ಖುಷಿ ಹೆಂಗ್ಲಿ ದಯಪಂಡ ಕಲೆ ಯಾರನ್ನ ಕಲೆ ಉಂಡಾರ ಆ ಕಲೆಯನ್ನು ಪತ್ತೊಂದು ತಿರುಗುವರು ಅಂಚೆ ಅಭಿಮಾನಿ ಇಲ್ಲಾತ ಹೆಂಗೆ ಅಂಚೆ ದೇವದಾಸ್ ಕಾಪಿಗಾಡ್ ಪಂಡ್ಬೆಟ್ಟಿಗೆ ಒಂಜಿ ಮಾತೆಲ್ಲ ಅಭಿಮಾನಿ ಮಾತ ಸಂಜೋದಣ್ಣಕ್ಕೆ ತುಂಬದ ಪಿರಾಕಿದ ಯಾರಲ್ಲ ಕಲಾವಿದನೆ ಅಂಡ ಇನ್ನು ಮಾತ ಅಕಲ್ ಕೊಡ್ತೀನಂತ ಸಮಾಜಕ್ಕೆ ಕೊಡ್ತೀನಂತ ಕೊಡುಗೆ ಆ ಕೊಡುಗೆ ಇನ್ನಿ ಅವೊಂಜಿ ಸಂಪತ್ತಾದ ಒರಿದಂಡು ಇನ್ನು ಹೊಸ ಕಲಾವಿದರು ಗೊತ್ತು ಇಂಚನ ಬರೋದಿಲ್ಲ ದಾಮಂಡ ಇತ್ತೆ ಹೆಂಗ್ಲು ಭಾಸ್ಕರಣ್ಣ ಇತ್ತೆ ಹೊಸ ಕಲಾವಿದರು ಏನು ಬೈದರು ಗೊತ್ತು ಪಂಡ ಇತ್ತೆ ಎಂಕ್ಲು ಕಲೆ ಅಭಿಮಾನ ಮಾತ್ರ ಉಂಡು ಆ ನಾಟಕದೊಂದು ಏನು ಪುರುಸೊತ್ತಿದ್ದಿ ಅಂಚಾತನೆ ಅಂಚ ಇನಿತ ಹೊಸ ನಾಟಕದ ಹತ್ರ ಸಮಾಜ ತಿದ್ದುಪಡಿ ಆವೊಂದುಂಡು ಹಿಂದಿಡಿದು ಎಡ್ಡೆ ಆವೊಂದುಂಡು ಅಂಚ ಅದ್ರ ಇನಿ ಜೈ ಹನುಮಾನ್ ಪಂಪನಂಚಿನ ನಾಟಕದ ಮುಖೇನ ಇನಿ ಐತ ಕತೆ ಇಂಚ ಉಂಡು ಗೊತ್ತಿದ್ದಿ ಆಡ ಜನಕುಲಿನ ತಿದ್ದುನಂಚಿನೇ ಒಂಜಿ ನಾಟಕ ಅದು ಪೌರಾಣಿಕ ನಾಟಕ ಅಂಚ ಈ ನಾಟಕ ಎಡ್ಡೆ ಅವಡು ದಯವಿಡ ಹೆಚ್ಚು ಪಾತ್ರೆನಂಚಿನ ಇಂದು ಹತ್ತು ದಯವಿಡ ನಾಟಕ ತೋರ ಬೈದೀನಿ 3 ಮಾತು ಭಾಷಣಕ್ಕೆ ಇಂದು ಹತ್ತು ಬೈದೀನಿ ಆಂಡ ಇಂದು ಎಡ್ಡೆ ಅವಡು ಈ ಸಂಸ್ಥೆ ನನ್ನೆಲ್ಲ ತುಂಬ ಅದು ಪೋದು ಸಾರ ವರ್ಷ ಬರ್ತದೆ ದುಂಬಾಗ ಕಲೆಯನ್ನು ಬೆಳಪನಂಚಿನ ಶಕ್ತಿ ಈಗ ವಿದಾಶ್ರೀ ಕಲಾವಿದರು ಕುಡ್ಲ ಹಿಂದಕ್ಕೆ ಬರಡು ದೇವರ ಅನುಗ್ರಹ ಮಲ್ಪಡು ನಿಕ್ಲೆ ಮಾತೆ ಎಡ್ಡೆ ಅವಡು ಪಂದು ಈ ಸಂದರ್ಭ ಶುಭ ಹಾರೈಸಿದ್ದು ಎನ್ನ ಪಾತ್ರರಂತ ನಮಸ್ಕಾರ. ವಿಧಾತ್ರಿ ಕಲಾವಿದರು ಕೊಡ್ಲ ವಿಧಾತ್ರಿ ಸಂಭ್ರಮ 2020 ನಮ್ಮ ಮಾತ್ರ ಅಲ್ಲ ವೇದಿಕೆ ಕೃಷ್ಣನ ಒಳ್ಳೆಯ ಅಂಚನೆ ದೇವದಾಸ್ ಕಾಪಿಗಡ ವಿಜಯಣ್ಣ ಮಸ್ಸನ ಹಿರಿಯರು ಮಾತ ವೇದಿಕೆಗಳಿದ್ದಾರೆ. ಬಹುಶಃ ವಿಧಾತ್ರಿ ಕಲಾವಿದರನ್ನ 15 ವರ್ಷದ ಈ ಒಂಜಿ ಸಂಸ್ಥೆ ಬರ್ತದೆ 15 ವರ್ಷದ ಒಂಜಿ ಶುಭ ಸಂದರ್ಭದ ನಮ್ಮ ಮಾತ್ರವಲ್ಲ ಐತ ಒಂಜಿ ಸಂಭ್ರಮಡ್ಲ ಉಲ್ಲ ಐಕೋಸ್ಕರ ಈ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಅಂಚನೆ ಜೈ ಹನುಮಾನ್ ಪಂಪನಂಚಿನ ಪುದರ್ದ ನಾಟಕದ ಇನಿ ಆಯರುಂಡು. ಬಹುಶಃ ಈ ನಾಟಕ ಯಕ್ಷಗಾನ ಕಲೆ ಒಂದು ಪೂರ ಒಂಜಿ ಸಮಾಜದ ಅಭಿವೃದ್ಧಿ ಪಣ್ಣಾಗ ಅಭಿವೃದ್ಧಿದ ಶಬ್ದಕ್ಕೆ ನಮ್ಮ ಏಪಲ ರಾಜಕೀಯದಕ್ಲೆಂತೂ ಪಂಪ ಜಾಸ್ತಿ ಆದ ರಸ್ತೆ ತೋಡು ಬೊಕ್ಕೊಂಜಿ ಒಂದೊಂಜಿ ಅವು ಮಾತ್ರ ಅಭಿವೃದ್ಧಿ ಪಂಪನಂಚಿನ ಮನಸ್ಥಿತಿ ಜಾಸ್ತಿ ಆದ ಸಮಾಜ ಒಪ್ಕೊಂಡು ಅಭಿವೃದ್ಧಿ ಬಂದಾಗ ನಮ್ಮ ಕಲೆ ನಾಟಕ ಒಂದು ಪೂರ ವ್ಯವಸ್ಥೆ ಸಮಾಜಡೊಪ್ಪುನ ಬೇನೆ ಒಪ್ಪು ಸಮಾಜ ಒಪ್ಪುನ ಎಡ್ಡೆ ವಿಷಯ ಒಪ್ಪು ಸಮಾಜದಕ್ಲೆನ ಸಮಸ್ಯೆ ಒಪ್ಪು ಒಂದು ಸಮಾಜಕ್ಕೆ ಪಿರ ತೆರಿಪವನಂಚಿನ ಒಂದು ವೇದಿಕೆ ಏಪ ಒಪ್ಪುಂಡ ಆ ವೇದಿಕೆಯ ಮುಕ್ತವಾದ ನಂಗೆ ಮನಸ್ಸು ಬತ್ತಿನಂಚಿನ ವಿಷಯನ ಆ ವೇದಿಕೆಯ ಮೂಲಕ ಜನಗಳಿಗೆ ತೆರೆಪವನಂಚಿನ ಒಂದು ಅವಕಾಶ ಅವಲುಂಡ ಅವಳು ಅಭಿವೃದ್ಧಿ ಅವಳಂತ ಅರ್ಥ. ಈ ಅಫ್ಘಾನಿಸ್ತಾನ ಅಂತ ದೇಶಕ್ಕೆ ಕೊಂಡ ಇದಕ್ಕೆ ನಾಟಕ ಮಲ್ಪನೆ ಅವಕಾಶ ಐತಿ, ಪದ್ಯ ಬಂಡ್ರನೇ ಅವಕಾಶ ಐತಿ, ದಾಯಪುಣ ಆ ಸಂಸ್ಕೃತಿ ಸಂಸ್ಕಾರನೇ ಹಂಚೋಂಡು ನಾಟಕ ಪದ್ಯ ಒಂದು ಪುರ ಪಂಡನೆ ಒಂಜಿ ಸರಿಯಂತ ಪನ್ಪುನಂಚಿನ ಮನಸ್ಥಿತಿ ಉಂಡು. ನಮ್ಮ ಈ ಒಂಜಿ ಬಾಗಡು ನಮ್ಮ ಕುಡ್ಲದ ಕರಾವಳಿ ಬಾಗಡು ಮತ್ತು ಒಂದುಲ್ಲ ಕಲೆ ಸಂಸ್ಕೃತಿಗೆ
ಏತ್ ನಮ್ಮ ಒಂಜಿ ಆಧಾರ ಒಂದು ಏತ್ ಒಂಜಿ ಐಕ್ ಒಂಜಿ ಮೆಚ್ಚುಗೆ ಜನಕ್ಲ ವ್ಯಕ್ತಪಡಿಸೋದಿಲ್ಲ ಮತ್ತು ಒಂದಿಲ್ಲ ಎನ್ನ ಬಾಲ್ಯದಂಚಿಲ್ಲ ಎನ್ನ ಅಮ್ಮೇನ ಡಾಕ್ಟರ್ ಆಂಡಲ ಯಕ್ಷಗಾನದ ಒಂಜಿ ಗೀಳರಿ ಒಂಜಿ 105 ಯಕ್ಷಗಾನ ಬರುತ್ತೆ ಐತೊಟ್ಟಿಗೆ ಈ ನಾಟಕದಲ್ಲ ಮಲ್ಲ ಈ ಡ್ರಾಮಾ ನಾಟಕ ಒಂದು ಮಲ್ಪುನು ಕ್ಲಿನಿಕ್ಗೆ ಅರ್ಧ ದಿನ ಪೂರ್ಣ ಬೊಕೊಂಜಿ ಅರ್ಧ ದಿನ ಒಂದೇ ಒಂದು ನಾಟಕ ಡ್ರಾಮಾ ಬರೆಪುನು ಡೈರೆಕ್ಷನ್ ಮಲ್ತೊಂದು ಐತೆ ಎಲ್ಲ ಹೆಲ್ತ್ ಸೆಕ್ಟರ್ ಬಂದಾಗ ಕಾಲೇಜ್ ಉಪ್ಪನಾಗ ಜಾಸ್ತಿ ಜನ ಪನ ಐತೆ ಅಂಬೇರು ಒಂತೆ ಪೋಡ್ದೈತೆ ಮುಂಬೆಲ್ಲ ನಾಟಕ ಯಕ್ಷಗಾನ ಬಂದು ಬೋಂಡ ಅಂಚದು ಹಿಂಗೆ ಜಾಸ್ತಿ ಆದ ವೇದಿಕೆಗೆ ಬರೇ ಬುಡೊಂದು ಹೆಚ್ಚಿದ್ರು ಓಲ್ಲ ಶಾಲೆ ಕಾಲೇಜ್ ನಾಟಕದ ವ್ಯವಸ್ಥೆ ಹಿಂಗೆ ಬುಡೊಂದು ಹೆಚ್ಚಿದ್ರು ಒಂದೊಂದು ಚಟ ಮುಟ್ಟು ಒಂದು ಡಾಕ್ಟ್ರ್ ಆಗ್ಬೇಕ ನಾನು ಒಂಜಿ ಕಡೆ ನಮ್ಮ ದಕ್ಷಿಣದ ಶಾಸಕರಾದ ವೇದವ್ಯಾಸ ಕಾಮತ್ರಲ್ಲ ಬೈದರು ಅವರೆಲ್ಲ ವಿಧಾತ್ರಿ ಕಲಾವಿದರನ್ನ ಕಲಾ ಸಂಘದ ಪರವಾದ ವೇದಿಕೆಗೆ ಲೆತ್ತೊಂದಿಲ್ಲ ಅಂಚನೆ ಓಲೋ ಒಂಜಿ ಕಡೆ ಓಲೋ ಒಂಜಿ ಕಡೆ ಎಂಗ್ಲ ಈ ರಾಜಕೀಯದ ಗೀಲ್ ಪತ್ನಾಗ ಅಮ್ಮೆಲ್ಲ ಹೊರ ಬಂದಿತ್ತೆ ನಿಕ್ಕೆ ರಾಜಕೀಯ ನಿಕ್ಕೆ ಡಾಕ್ಟರ್ ಕಲ್ತಿಂದ ಮರ ಎನ್ನ ಲೆಕ್ಕನೆ ಯಕ್ಷಗಾನ ನಾಟಕದ ಅದನ್ನು ಬರೀಟ್ಲ ಮಲ್ಕೋಲಿತ್ತಂದೆ ಇತ್ತೆ ಈ ರಾಜಕೀಯ ಎಲ್ಲ ಜಾಸ್ತಿ ನಾಟಕದಾಗಲೇ ಉಪ್ಪುನು ನಾಟಕ ಮಲ್ಪುನಕ್ಲೆ ಜಾಸ್ತಿ ಅಂತ ಈ ಡಾಕ್ಟರ್ ಕಲ್ತದ ರಾಜಕೀಯ ಬೋದು ಅವಳು ನಾಟಕ ಮಲ್ಪುನದ ವ್ಯವಸ್ಥೆ ಮಲ್ಪೊಡ್ಚಿ ಮಾರ ಸರಿಯಾದ ಒಂದು ರಾಜಕಾರಣಿ ಆಲ ಒಂದು ಪಾತ್ರ ಬಂದಿರ್ತಾರೆ ಪಂಡ ಒಂಜಿ ಮನಸ್ಸಡಿತ್ತಲ್ಲ ರಾಜಕಾರಣಿನಕ್ಲೆ ಮಾತ್ರ ನಾಟಕ ಮಲ್ಪುನೇ ಜಾಸ್ತಿ ಅಲ್ಲ ಅಂಡ ನಮ್ಮ ಬಂಗ ನನಗೆ ಗೊತ್ತು ದೇವಸ್ಥಾನದ ಪಾತ್ರ ಹೊಂದಿತ್ತೆ ಒಂದು 30 ಪ್ರೋಗ್ರಾಮ್ ಒಪ್ಪು ವೇದಿಕೆ ಬಂದಾಗನೇ ನಂಗೆ ಗೊತ್ತಾಪುನು ಇನ್ನು ಈ ಪ್ರೋಗ್ರಾಮ್ದ ವಿಷಯದ ಆದ ಒಂದು ಪ್ರೋಗ್ರಾಮ್ ಮಲ್ಪುನ ದುಂಬ್ಲ ಬರ್ಪುನ ದುಂಬ್ಲ ಕರೆಕ್ಟ್ ಆದ ನಂಗೆ ಪಂದು ಪೂಜೆ ಅದಾவது ಪ್ರೋಗ್ರಾಮ್ ಉಂಡ ವೇದಿಕೆ ಬರ್ತಿ ಬುಕ್ಕನಿಗೆ ಗೊತ್ತಾಪ ಒಂದು ಖುಷಿತ ಕಾರ್ಯಕ್ರಮನ ಬೇಜಾರದ ಕಾರ್ಯಕ್ರಮನ ಅಂದ್ರೆ ವೇದಿಕೆ ಮಿತ್ತು ಬರ್ತಿ ಬುಕ್ಕನಿಗೆ ಗೊತ್ತಾಪ ಅಂಚ ಈ ಒಂದಿ ನಮ್ಮ ಕರಾವಳಿ ಭಾಗದ ನಾಟಕಕ್ಕೆ ಇದು ಮಂದಿ ಈ ನಾಟಕ ಪೂರ ಈತೊಂಜಿ ರಂಗೇರ್ದ ಅವನೊಂದು ಬಂಡ ಬಹುಶಃ ವಿಜಯ ಅಣ್ಣ ದೇವದಾಸ್ ಅಣ್ಣ ಇಂಚಿನಕ್ಲು ಪೂರ ಹಿರಿಯರು ಪೂರ ನಾಟಕ ಒಂಜಿ ಕಲೆ ಕೊಡ್ತಾರೆ ಈತ ಡಿಜಿಟಲ್ ಯುಗಡ್ಲ ಒಂಜಿ ಬೇರೆ ಬೇರೆ ರೀತಿಯಾದ ಟೆಕ್ನಿಕಲಿ ಎಲ್ಲ ಫಾರ್ವರ್ಡ್ ಕೆಲಸ ಅವನುಂಟು ವಿಧಾತ್ರಿ ಕಲಾವಿದರು ಕುಡ್ಲದ 15 ವರ್ಷ ಆಲ್ರೆಡಿ ಆಗ್ತದೆ ಇಂಚನೆ ಒಂಜಿ 100 ವರ್ಷ ಮುಟ್ಟಲ ಎಡ್ಡೆ ರೀತಿ ನಡಪೋಡು ಹೊಸ ಹೊಸ ಕಲಾವಿದರಿಗೆ ಒಂಜಿ ವೇದಿಕೆ ಕೊಲ್ಪನಂಚಿನ ಸಂಸ್ಥೆ ಒಂದು ಆವಡ್ ಬಂದು ಮಾತರೆಗಳ ಶುಭ ಹಾರೈಕೆ ಮಾಡ್ತಾನೆ ಎನ್ನ ಪಾತ್ರ ಮುಗಿ ಬರೋದು ಮಾತಾಡ್ತಿದ್ದೆ ಸುರುಕಾದು ಕರೀನ 52 ವರ್ಷ ದಿಂಜಿ ಓರಿ ಸಾಮಾನ್ಯ ರಂಗಕರ್ಮಿಯಾದ ಕಲಾಮಾತೆನ ಒಂಜಿ ಚಣ್ಣಿಲ್ಲ ಸೇವೆ ಮಲ್ಪರೆಗೆ ಅವಕಾಶ ತಿಕ್ಕಿನಕ್ಕೆ ಯಾನ ದೇವರಿಗೆ ಅನಂತಾನಂತ ಕೃತಜ್ಞತೆಯನ್ನು ಸಲ್ಲಿಸವೆ ಪಂಡ ನಾಟಕ ಪಂಪುನ ಒಂಜಿ ಅದ್ಭುತವಾಯನ ಕ್ಷೇತ್ರ ಅದ್ಭುತವಾಯನ ದಯಪಂಡ ಸಮಾಜದ ಓರೆಕೋರನ್ನು ತೋಪಾವನಂಚಿನ ಒಂಜಿ ದರ್ಪಣ ನೆಕ್ ಭಾರಿ ಶಾಕ್ಲನೀಯವಾಯನ ಕೆಲಸ ಮಂದಿನಕ್ಕಲು ಕುಡ್ಲದ ಒಂಜಿ ನಾಟಕದ ತೇರದ ಒಂಜಿ ಚಕ್ರಲಾದ ಮೂಡ್ದು ಬೈದಿನಂಚಿನ ಡಾಕ್ಟರ್ ದೇವದಾಸ್ ಕಾಪಿಗಾಡ್ ಒಕ್ಕ ವಿಜಯಣ್ಣನ ಪಂದ್ಯಾನ ಎದೆದಟ್ಟದ ಬಂಪೆ ನನ್ನ ವಿಧಾತ್ರಿ ಕಲಾವಿದರು ಕುಡ್ಲ ರಿಜಿಸ್ಟರ್ಡ್ ಮೊಕ್ಲಿನ ನಾಟಕ ತಂಡದ ಒಂದು ಹಿಸ್ಸ ಯಾಲ ಆದಿತ್ತೆ ಒಕ್ಕ ಆದುಲ್ಲೆ ಬಂದುಲೆ ಈ ವಿಧಾತ್ರಿ ತಂಡ ಒಂಜಿ ಪ್ರಬುದ್ಧ ಕಲಾವಿದರನ್ನ ಕೂಟ ಅಂತ ಬಂದ್ರೆ ಹಿಂಗೆ ಬಾರಿ ಹೆಮ್ಮೆ ಆಗ್ತದೆ ನೆತ್ತ ವಿಶಿಷ್ಟತೆ ದಾದಾನ್ ಬಂಡ ಮೂಜಿ ನಾಟಕ ಕರ್ತೆರ್ ನಕಲು ನೆಟ್ ಕಲಾವಿದರಾದ ಕಲಾಮಾತೆನ ಸೇವೆ ಮಂತೊಂದು ಪುನಃ ಒಕ್ಕೊಂದು ವಿಶಿಷ್ಟತೆ ದಾದ ಬಂಡ ಅವು ಒಂಜಿ ಶ್ರೀಯುತ ಭರತ್ ಕರ್ಕೇರ ಮೇರ್ನ ಕಲಾ ಕುಂಚರ್ದು ಮಾತಾನಮ್ಮದ ಪ್ರಕಾರದ ನಾಟಕಲ್ಲ ಮುಡ್ದು ಬೈದ ಅದ್ಭುತವಾದ ಒಂಜಿ ನಾಟಕಕರ್ತರೆ ಯಾರು ದೇವರಾಜ ಬಬ್ಬುಸ್ವಾಮಿ ಅವಳು ಜಯ ಹನುಮಾನ್ ಅವಳು ಅಂಚೆನೆ ಬೇತೆ ಬೇತೆ ನಾಟಕಲು ಪಂಡ್ರ ಬೊಂಡ ಮಸ್ತ್ ಪೊರ್ತು ಪೋಪುಡು ಐದು ಬೊಕ್ಕ ಏನು ಪರ್ಪುಂದ ಬಂಡ ಈ ನಾಟಕ ತಂಡದ ಸಾರಥ್ಯ ವಹಿಸುವನ್ನ ಶ್ರೀಯುತ ಚಿದಾನಂದ ಅದ್ಯಪಾಡಿ ಮೇರು ಒಂಜಿ ನಮ್ಮದ ಪ್ಯಾಕೇಜ್ ಪಂಡ ಆ ಪ್ಯಾಕೇಜ್ ಬಂಡ ಒಂಜಿ ಪೊಟ್ಟಣ ಆ ಪೊಟ್ಟಣ ಪಿದಾಯದೆತ್ತನ ಅಂಡ ಐತ ಬಾಯಿದೆತ್ತನ ಅಂಡ ಐಟ ಮಾತಾನಮ್ಮದ ಕಲಾವಿದರನ್ನ ಕೊಲ್ಲ ಪಿದಾಯ ಬರ್ತೇವೆ ಅಂಚೆನೆ ಮೇರ್ನ ಮೆಕ್ಕೆ
ಶ್ರೀಯುತ ಭಾಸ್ಕರ್ ಅದ್ಯಪಾಡಿ ಒಂಜಿ ಅದ್ಭುತ ಕಲಾವಿದೆ. ವಾ ಪ್ರಕಾರದ ವಾ ಒಂಜಿ ನಮ್ನೆದ ಒಂಜಿ ಪ್ರಕಾರದ ನಾಟಕಗಳ ಒವೇ ಒಂಜಿ ಪಾತ್ರಗಳ ಆರ್ ಕೊರ್ಪುನ ಆರ್ ಜೀವ ಕೊರ್ಪುನ ಒಂಜಿ ಶೈಲಿ ಅವು ನಿಜವಾದ ಅನುಕರಣೀಯ ಅಂದು ನಾನು ಪಂಡ್ರೆ ಬಯಕುವೆ. ನನ್ನ ಮಹಿಳಾ ಕಲಾವಿದರ್ನಕುಲು ಈ ನಾಟಕ ತಂಡದ ಮಹಿಳಾ ಕಲಾವಿದರ್ನಕುಲು ಶ್ರೀಮತಿ ಸುನೀತಾ, ದೀಪಿಕಾ ಅಳಪೆ ಮಕ್ಕಳು ಮಾತೆರ್ಲ ಅದ್ಭುತವಾದ ಕಲಾವಿದರು ಪಂಡ್ರೆ ನಾನು ಬಯಕುವೆ. ನನ್ನ ಒಂದು ಎಲ್ಲೆ ವಿಷಯ ಪರಡೋದು ಬಯಕಂದ್ರೆ ಇನಿ ನಮ್ಮ ನಾಟಕ ರಂಗಲ ತುಳು ಚಿತ್ರರಂಗಲ ಒಂಜಿ ಶ್ರೇಯೋಭಿವೃದ್ಧಿದ ಪತಟ್ಟು ದುಂಪೋನುಂಡು. ನಮ್ಮ ವಿಭಜಿತ ಜಿಲ್ಲೆ ನೆಡು ಅವೇತೋ ಕಲಾವಿದರ್ನಕುಲು ಇನಿ ದಿಂಜಿದೆ ಅವು ಎಂಚೊಂಡು ಬಣ ಕಾಲ್ಪನಿಕವಾದ ಬಂದ್ಪುರಂದಾಂಡ ಒಂಜಿ ಬಂಗಾರದ ಬುಳಚೆಲ್ ದಿಂದಿನ ಖಂಡದ ಲೆಕ್ಕ ಆಂಡ ಒಂಜಿ ಪರಿಸ್ಥಿತಿದ ವ್ಯಂಗ್ಯನ ಅತ್ತು ಒಂಜಿ ವ್ಯಪರ್ಯಾಸನ ಗೊತ್ತುಜಿ ಹೆಚ್ಚಿನ ಕಲಾವಿದರ್ನಕುಲು ಅವಕಾಶದ ವಂಚಿತರಾದ ತಿಂಗೊಲ್ದ ಬೊಲ್ಪು ಆಪುನ ಆವಂದೆ ಒಂಜಿ ಮೆನ್ಪುರಿದ ಬೊಲ್ಪುಲ ತಂಡ ಇರೆತಮದ ಕಾಯಾದುಲ್ಲೆ ಒಂಜಿ ಬೇಜಾರದ ಸಂಗತಿ. ನನ್ನ ದುಂಬಾಗ ಈ ಕಲಾವಿದರ್ನಕಲೆ ಅಕಲ ಅದ್ಭುತ ಕಲಾಚಾತುರ್ಪುಲು ಈ ಚಿತ್ರರಂಗಡ್ಲ ಅವ ಚಿತ್ರರಂಗದ ಬೊಲ್ಪುಲ ಪೂರ್ಣ ಪಂಪಿನ ಒಂಜಿ ಸದಾಶಯದೊಟ್ಟಿಗೂ ವಿಧಾತ್ರಿ ತಂಡಗ ಆಕ್ಲೇನ ಉತ್ತರೋತ್ತರ ಅಭಿವೃದ್ಧಿ ಶ್ರೇಯಸ್ಸು నేను ಮಾತಾ ಬಯಸದು ಎನ್ನ ಈ ಎರಡು ಪಾತ್ರರಿಗೆ ಕಡೆತ ಬೊಟ್ಟನ್ ಪಾಡುವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ವೇದಿಕೆಯಿಂದ ಜನಪ್ರಿಯ ಶಾಸಕರಾಯನ ವೇದಾಸ್ ಕಾಮಾತ್ರೆ ಅಂಚಿನ ಮಾತಾ ಗಣ್ಯ ವ್ಯಕ್ತಿದೆ, ಮೂರು ಸೇದಿನ ಕಲಾ ಪ್ರೋತ್ಸಾಹಕರೇ, ಕಲಾವಿದರೆ, ಈ ವಿದ್ಯಾಶ್ರೀ ಸಂಭ್ರಮದ ಮಕ್ಕಳು ವಿದ್ಯಾಶ್ರೀ ಕಲಾವಿದರೆ ಕುಡ್ಲ ಮಕ್ಕಳು ಎನ್ನಲ ಕೆಲವು ನಾಟಕಗಳು ಏನಾದರೂ ಬಂದುತ್ತೇವೆ ಅಂಚ ಮಗಳಿಗೆ ಯಾನು ಈ ಮಕ್ಕಳ ಕಾರ್ಯಕ್ರಮಕ್ಕೆ ದುಂಬಲ ಬರ್ತಿರುತ್ತೆ. ಇನಿ ಏನನ್ನು ಲೆತ್ತಿದ್ದೇವೆ ಏನು ಮಕ್ಕಳಿಗೆ ಈ ಸಂದರ್ಭಗಳು ಎನ್ನ ಧನ್ಯವಾದವನ್ನು ಅರ್ಪಣೆ ಮಾಡ್ತೇವೆ. ಅಂಚಿನೇ ಈ ಇಂದ ಕಾರ್ಯಕ್ರಮ ಮಸ್ತ್ ಜನ ಪಾತಿರಿರು ಅಧ್ಯಕ್ಷರು ಪಾತ್ರ ನಾಲಜಿ ಕಡೆಗೆ ಓದಿಸಿ ಮಾತ್ರ ಒಂದು ಎರಡು ಪಾತ್ರ ನನಗೆ ಅಂಚ ಈ ಸಂಸ್ಥೆ ಹನುಮಾನ್ ಇನಿ ಪೌರಾಣಿಕ ನಾಟಕ ಹನುಮಾನ್ ಈ ಹನುಮಾನದ ವಿಷಯಗಳು ಈ ನಾಟಕ ನಡಪೆರಡು ಒಂದೊಂದು ಡೈರೆಕ್ಟ್ ಮಂತಿನಾರು ನಮ್ಮ ಜಯಕುಮಾರ್ ಕುಡಿಯಲ್ ಬೈದು ದಯಪಂತ ಬಂದಾಗ ಡೈರೆಕ್ಟ್ ಎಡ್ಡೆತ್ತಿನ ಎಂಚಿನ ಸಾಧಾರಣ ಕೊಟ್ಟು ನಾಟಕ ಆಡು ಸಿನಿಮಾ ಆಡೋ ಎಡ್ಡೆ ಆಗ್ತದೆ ನಮ್ಮ ದುಂಬದ ಕಾಲದಲ್ಲಿ ನಿಖಲು ತೂದುಪೆರೆ ಅವು ಪುಟ್ಟಣ್ಣ ಗಣಗಲ್ಲ ನಾಟಕ ಸಿನಿಮಾ ಬಂದಾಗ ಅವು ಪ್ರತಿಯೊರಿಗ ತೋಪಿನಾನೆ ಹೆಂಚಿನ ಕತೆ ತೆತ್ತಂದಾರ ಮಂತನಲ್ಲ ಅವ್ರು ಸಕ್ಸಸ್ ಆಗೋದು. ಅಂಚಿನ ವಿಜಯಕುಮಾರ್ ಕೊಡಿಯಲ್ ಬೈಲು ಪೌರಾಣಿಕ ಇತ್ತೆ ಹೆಂಚಿನ ತೆತ್ತು ಮಂತನಲ್ಲ ಅವು ಸಕ್ಸಸ್ ಆಗೋದು ಅವು ಗ್ಯಾರಂಟಿ. ದಯವಂತಕ ಎಗ್ಲು ಒಂಜಿ 50 ವರ್ಷದ ದುಂಬು ಪೌರಾಣಿಕ ನಾಟಕ ಕೆಲವು ಒಂದೊತ್ತನು ಅಪ್ಪ ಈ ಸೀತಾರಾಮ್ ಕುಲಾಲ್ ಬಾಲಗೋಪಾಲ್ ಮಕ್ಕಳು ಪುರ ಮಲ್ತೊಂದುತ್ತೇರು ದಾನಶೂರ ಕರ್ಣ ಇಂಚಿನ ಪುರ ನಾಟಕ ಲೆಡ್ಡೆ 5 ಬಕ್ಕವು ಭಾರಿ ಕಮ್ಮಿ ಒಂದು ಬರ್ತದೆ. 5 ಬಕ್ಕ ನಮ್ಮ ಈ ಪೌರಾಣಿಕ ನಾಟಕ ಕೈವಾಡ ಅಂತ ಬಂದಾಗ ಹೆಚ್ಚಾದ ನವೀನ್ ಶೆಟ್ರು ಬಕ್ಕ ವಿಜಯಕುಮಾರ್ ಕೊಡಿಯಲ್ ಬೈ ವಿಜಯಕುಮಾರ್ ಕೊಡಿಯಲ್ ಬೈ ನನಗೆ ಮಾತಾಡ್ತು ಶಿವತೀರ್ಥ ಗುಳಿಗೆ ಬಂದಾಗ ಅವು ಭಾರಿ ಫೇಮಸ್ ಆಡು ಅಂಚಿನ ಬೇದ ನಾಟಕದ ಪೌರಾಣಿಕ ಡೈರೆಕ್ಟ್ ಮಂತಿನ ಅವು ನಾಟಕದ ಶೈಲಿ ಅಂತ ಇಂಥ ಹೊಸ ಶೈಲಿ ಅವನು ನಿರ್ದೇಶನ ಮತ್ತದು ಐತ ಹೊಸ ಶೈಲಿ ಕೊಂದತ್ತದು ಜನಗಳಿಗೆ ಹೆಂಚ ಮಣತಟ್ಟುಡ ಆ ತಟ್ಟು ಲೆಕ್ಕ ಒಂಜಿ ಪ್ರಯತ್ನ ಬತ್ತಿನ ನಮ್ಮ ಕುಡ್ಲದ ಒಂಜಿ ಕಲಾವಿದೆ ಬಂದರೆ ನಿಜವಾದ ನಮ್ಮ ಪುಗರಿದೆ ಅಂಚಿನೇ ನಮ್ಮ ಸಾಮಾಜಿಕ ನಾಟಕಗಳು ವಿಜಯಕುಮಾರ್ ಮೇಲೆ ದೇವದಾಸ್ ಕಾಪಿಗಾಡ್ಲ ಆಗ ಮಸ್ತ್ ಪ್ರಯತ್ನ ಬರ್ತಾರೆ. ಈ ಸಂದರ್ಭಗಳು ಈ ಸಂಸ್ಥೆದ ಅಡ್ಡಪಾಡಿ ಸಿದ್ಧಾನಂದ ಅಡ್ಡಪಾಡಿ ಆರೆನ್ನ ದುಮ್ಮೂರು ಜಿಲ್ಲಾ ಬಿತ್ತೇರು ಎನ್ನ ಟೆಲಿಫಿಲ್ಮುಡು ಎನ್ನ ಬಯ್ಯಮಲ್ಲಿ ಟೆಲಿಫಿಲ್ಮ್ ಅನ್ಪಡಕ 6 ಹೀರೋಡ ವಾಯ್ಸ್ ಸರಿಗೆ ಸೋಚಿಸಿ ಆ ಸಂದರ್ಭಗಳು ಚಿದಂಪಟ್ಟು ಬೈಕಂಪಾಡು ಎತ್ತದ ಅದಕ್ಕೆ ವಾಯ್ಸ್ ಕೊಟ್ಟು ಅವನೊಂದು ಎಡ್ಡೆ ರೀತಿ ಕಾಣುತ್ತಿದ್ದು ಚಿದಂಪಾಡಿ ಬೈಕಂಪಾಡು ಆರೆನ್ನ ಬಯ್ಯಮಲ್ಲಿ ಮಸ್ತ್ ಆ್ಯಕ್ಟ್ ಮಾಡ್ತಿದ್ದಾರೆ. ಆರು
ಆರ್ನ ಸ್ವರ ಏನು ಬಾರ ಪಟ್ಟದ ಎಂಕ್ ನೆನಪಾಪಿನಿ ಎಂಕ್ಲ ಒರ್ಕಿನಲ್ ಬಯ್ಯ ಮಲ್ಲಿಗೆಡು ವಿಶ್ವನಾಥ್ ಶೆಟ್ಟಿ ಇತ್ತೇರು ಆರು ತೆಜ್ಜರು ಆರ್ನ ಒಂಜಿ ಸ್ವರ ಆವ ಭಾವ ಅಂಚಿನ ಆ ಸ್ವರ ಆವಡು ಒಂಜಿ ಸದನ 5 ಪಕ್ಕ ಬತ್ತಿನಾರು ಕೊಂಡ ಬೇರೆ ಅಧ್ಯಾಪಕ ಅಂಚಾದ ಯಾನು ಈ ಸಂದರ್ಭದಲ್ಲಿ ಇರ್ತದೆ ಮಕ್ಕಳ ಈ ಕಾರ್ಯಕ್ರಮಕ್ಕೆ ಅಧ್ಯಕ್ಷ ಕೊರಕ್ಕೆ ಯಾನು ಕೃತಜ್ಞತೆ ಅನ್ಕೊಂಡು ಮತ್ತೆ ಎಲ್ಲರೂ ಮಾತಾಡಿದೆ. ನಮಸ್ಕಾರ. ಆ್ಯಕ್ಚುಲಿ ವಾಟ್ಸಪ್ ಮೂಲಕ ಎಂಕ್ಲಿಗೆ ಒಂದು ವಿಷಯ ಗೊತ್ತಾಗ್ತದೆ. ಇನ್ನು ನೇರ ಒಂದು ನಾಟಕದ ಮೂಲಕ ಜನಜಾಗೃತಿ ಮಲ್ಪರು ಒಂದು ಮಸ್ತ್ ಪ್ರದರ್ಶನ ಹಿಂದೂ ಧರ್ಮಗೂ ಭಾಳ ಪರಿಣಾಮ ಆಪಣದು. ನೋ ಡೌಟು ಮಸ್ತ್ ಎಡ್ಡೆ ಇರ್ತದೆ, ಮಸ್ತ್ ಎಡ್ಡೆ ಒಂದು ಸಾವಿರಾರು ಪ್ರದರ್ಶನ ಆಂಡ ನಮ್ಮ ಧರ್ಮ ಉರಿಯು ಭಾರಿ ಶೋಕ ಆತನ ಇಂಚಿನ ಒಂಜಿ ಬೋಡಿತ್ತು ನಮ್ಮ ಸುಲ್ಲುಟು ಅವತ್ತಿನ ಕನ್ನಡ ಬೇತೆ ಇಂಡಸ್ಟ್ರಿ ನಮ್ಮ ಒಂಜಿ ಬಗೆನ ಅವಳ ಸ್ಟೋರಿ ಪಂಡದ ಇನ್ನು ಪೊರ್ಲಾದ ತೋಜವನ್ನ ಐಟದ ಸೆಟ್ಟಿಂಗ್ ಅಂತ ರಡ್ನೇ ಲೆವೆಲ್ ಅವೊಂಜಿ ಮಂಡೆ ತುಂಡಾದ ಬರ್ಪಣಂಚಿನ ತುಂಡಕ ಅಂಚಿನ ತುಂಡಾದ ಬತ್ತಿಲಕ ನಿಜವಾತ್ಲ ಒಂಜಿ ನಾಟಕ ತುಯ್ಲಕ ಆಯ್ತು ಒಂಜಿ ಸಿನಿಮಾ ತುಯ್ಲಕ ಆತನ ಭಾರಿ ಪೊರ್ಲಾತನ. ಶುಭಾಶಯ ಮಾತ್ರ. ಇಟ್ಸ್ ವಂಡರ್ಫುಲ್ ಅವು ದಯಪಂಡ ಚಿದನನ ಒಂಜಿ ಸಾಮರ್ಥ್ಯ ಎಂಚಿನ ಮಂಡಿ ಹೆಂಗೆ ನಾಟಕನ ಗೊತ್ತಾಂಡ ಆ್ಯಕ್ಚುಲಿ. ಸೊ ಆರು ಅನ್ನೆ ಪಂಡ್ಲೆಕ್ಕನೆ ಎಲ್ಲ ಒಂದು ಸ್ಟಾರ್ಟಿಂಗ್ ಈತ್ ಪೂರ್ತಿ ಕುಲ್ಲು ಅನ್ಪಂಡು ಒಂದು ವಿಷಯ ನಂಗೆ ಯೋಚನೆ ಇಜ್ಜಾಂಡ್ ಆಂಡ ಆ ಪರಿಸ್ಥಿತಿ ಅಲ್ಪ ಕುಲ್ಲ ಅನ್ಕ್ಲಿ ನಾ ಟೆಕ್ನಿಕಲಿ ಪನ್ಪಿನೊಂದು ಅವೊಂಜಿ ನಿಜವಾದ್ಲ ಡ್ಯಾಡ್ಸ್ ನಿಜವಾದ್ಲ ವಂಡರ್ಫುಲ್ ಅವು ಪಾತಿರನೇ ಇಜ್ಜಿ ಯಾರನ್ನ ಶ್ರಮ ಇಡೀ ಎಂಟೈರ್ ಟೀಮದ ಒಂಜಿ ಎಂಚಿನ ಒಂಜಿ ವರ್ಕ್ ಆತನ ಪಂಡ ಹನುಮಾನ ಪಂಡ ನಿಜವಾದ್ಲ ಎಂಕ್ಲೆ ಒಂಜಿ ಅಸ್ಮಿತೆ ಒಂಡ ಒಂಜಿ ಎಂಕ್ಲೆ ಒಂಜಿ ತಿಗಲ ಮಿತ್ತಾಪಿಲ್ಲ ಕೊಂಚ ಕ್ರಿಯೇಟ್ ಮಾಡ್ತಾರೆ ಒಂಜಿ ಹನುಮಂತನ ಆ ಕ್ರಿಯೇಷನ್ ಉಂಡದೆ ಅವು ನಿಜವಾದ್ಲ ಒಂದು ವೈಟ್ ಒಂಜಿ ಹಿಂದುತ್ವದ ಬೇಸ್ ಲೈನ್ ಕನ ಇದ್ದಾರೆ. ಸೊ ಸಮಾಜಕ್ಕೂ ಎಡ್ಡ ಸಂದೇಶ ಕೊಡ್ತೀರಿ ವಿಶೇಷವಾದ ದಾಯಿಗೆ ಹನುಮಂತ ಏರು ಪನ್ಪಿನ ಲೈನ್ ತೋಜಾದಿರಿ ಹೆಜ್ಜೆಗೆಲ್ಲ ಒಂದು ರೋಮಾಂಚನ ನಿಜವಾದ್ಲ ಪನ್ಪೆ. ಇಟ್ಸ್ ವಂಡರ್ಫುಲ್. ನಿಜವಾದ 100 ಶೋ ಆತ ಒಂದು 1000 ಶೋ ಆವಡು ಪನ್ಪಿನ ಎನ್ನೊಂದು ಭಾವನೆ ನಿಜ ಎಡ್ಡೆ ಒಂದು ಸಂದೇಶದ ಜೊತೆ ಸೇರ್ದು ಒಂದು ಎಡ್ಡೆ ಒಂದು ಜನಕ್ಕೆ ಒಂದು ಎಂಟರ್ಟೈನ್ಮೆಂಟ್ ಪನ್ಪಿನ ಒಂದು ವಿಷಯದ ಎಡ್ಡೆ ಒಂದು ಪೌರಾಣಿಕತೆ ಹನುಮಂತನ ದಾದ ಕತೆ ಪನ್ಪಿನ ರಿಯಲಿ ಆದವ್ರು ತೋಜಾದಿರಿ ರಿಯಲಿ ನಿಜ ಟೆಕ್ನಿಕಲ್ ಪನ್ಪಿನ ವಿಷಯನೇ ತಿರ್ತಿರ್ದು ಆ ಮಿತ್ತು ಬರ್ಪಿನ ವಿಷಯ ಬೇತೆ ಒಂದು ವಿಚಾರ ಆವಡ್ಲ ಒಂದು ವಂಡರ್ಫುಲ್ ಎಡ್ಡೆ ಅವಾರ್ಡ್ ನಲ್ಲ ಶೋ ಅವಾರ್ಡ್ ನಿಜವಾದ್ಲ ಅನ್ಪೆ ದೇವರ ಎಡ್ಡೆ ಅನ್ಪಟ್ಟು ಗುರುದೇವದತ್ತ. ನಮ್ಮ ಈ ಸಮಾಜಕ್ಕೂ ಇತ್ತೆ ಅತ್ಯವಶ್ಯವಾದ ಒಂದು ಮಾಹಿತಿ ಬೋಡಿತ್ತುಂಡು ನಮ್ಮ ಕಥೆಯನ್ನು ಬಾರಿ ಪೊರ್ಲುಡು ನಮ್ಮ ಭಾಷೆ ತುಳು ಭಾಷೆಡು ಕೊರದು ಬಾರಿ ಪೊರ್ಲುದ ಒಂದು ಸಾಧನೆ ಮಾಡಿದರು ಮಾತೆರೆಗಳ ಅಭಿನಂದನೆಗಳು ನಮ್ಮ ಸಮಾಜದ ಹಕ್ಕಲು ಇದಕ್ಕೆ ಹೆಚ್ಚಿನ ರೀತಿಯ ಪ್ರೋತ್ಸಾಹ ಕೊರದು ನಮ್ಮ ಒಬ್ಬ ಬೇತೆ ರೀತಿ ನಾಟಕ ಮಲ್ಪನ ಹಿಡಿದು ಇಂಚಿತ್ತಿನ ಮಲ್ತಂಡು ಜನಕ್ಕೆ ಗೆಡ್ಡೆ ಒಂದು ರೀತಿಯ ಒಂಜಿ ನಮ್ಮ ಒಂದು ಸಂಸ್ಕೃತಿ ಕೊರಲಕ್ಕೆ ಹಾಕೊಂಡು ಬಂದು ದೃಷ್ಟಿಡು ಇದಕ್ಕೆ ಗೆಡ್ಡೆ ಶುಭ ಬಯಸುವೆ. ಜೈ ಶ್ರೀರಾಮ್. ಭಾರಿ ಶೋಕ ಆತ ನನ್ನ 10 ದಿನಕ್ಕೆಲ್ಲ ಒಂದು ಯಶಸ್ವಿ ಆದ ಪಡೆಯುವಂಪೋಡ್ ಅಂಚೆ ಇಂಚಿನ ನಾಟಕ ಪೂರ ನಮ್ಮ ಯುವ ಪೀಳಿಗೆ ಗೊತ್ತಾದ ನನ್ನೆಲ್ಲ ತಕಲಿಗೆ ಜಾಗೃತಿ ಮೂಡಿಸೋಡು ಭಾರಿ ಶೋಕ ಆತ. ಆಲ್ ದ ಬೆಸ್ಟ್. ಜೈ ಶ್ರೀರಾಮ್. ಭಾರಿ ಶೋಕದ ಡ್ರಾಮ ಜೈ ಹನುಮಾನ್ ಮಾತೆಲ್ಲ ತೂಡ ನೆಂಚಿನ ಡ್ರಾಮ ನಮ್ಮ ತುಳುನಾಡಿಗೆ ಒಂಜಿ ಪ್ರಬುದ್ಧವಾದ ಒಂಜಿ ನಾನು ನೂತನ ಪ್ರಯೋಗ ಬಂದಿರು ಸಿನಿಮೆಯ ನಾಟಕ ಪ್ರತಿ ಒರಿಯಲ್ಲ ನೋಡ್ದ ಪ್ರತಿ ಸಂಘ ಪರಿವಾರ ತಂದೆ ಪ್ರತಿಯೊಂದು ಇಲ್ಲದಕ್ಕಲು ಇಲ್ಲಿ ತೂಪುನಂಚಿನ ಡ್ರಾಮ ಭಾರಿ ಶೋಕ ಆತ. ಜೈ ಹನುಮಾನ್. ಈ ವರ್ಷದೊಂದು ವಿದ್ಯಾರ್ಥಿ ಕಲಾವಿದರನ್ನ ಬಾರಿ ಸೂಪರ್ ಹಿಟ್ ಬ್ಲಾಕ್ ಬಸ್ಟರ್ ನಾಟಕ ಪ್ರತಿ ಒರಿಯಲ್ಲ ತೂಡ್ದೆ ಪಂಡು ಒಂಜೊಂಜಿ ಆ ಸೀಲ್ನ ಈತ ರೋಮ ಗೊತ್ತಾಗ ಭಾಷಕ್ಕೆ ಮಂಚದೇರು ಅಂಚೆ ಈ ವರ್ಷ ಪ್ರತಿ ಒರಿಯಲ್ಲ ಒಂಜೊಂಜಿ ಊರಿ ಒಂಜೊಂಜಿ ಗಲ್ಲಿ ಮನ್ಪೋಡು ನಾಟಕ ಭಾರಿ ಶೋಕ ಆತನ ಎಡ್ಡೆ ಸೂಪರ್ ಸರ್ ಸೂಪರ್ ಬಂಡ ಏನು ಕಣ್ಣು ಮುಚ್ಚಲ್ಲ ಬುಜಿಂಕ ಆತ ಉಂದಾತನು ಭಾರಿ ಎಡ್ಡೆ ಆ್ಯಕ್ಟಿಂಗ್ ಬತ್ತಿನ ಒಂದು ಸಂದೇಶ ಉಂಡು ಧರ್ಮ ಅಧರ್ಮ ಅನ್ಕೊಂಡತೆ ಧರ್ಮ ಆದ್ಮೇಲೆ ಮುನ್ನಿಟ್ಟು ಒಟ್ಟೆ ಗೊತ್ತಾಗ್ಬಿಟ್ಟು ಆ್ಯಕ್ಚುಲಿ ನ್ಯಾಯನೇ ಧರ್ಮ ಅವು ಏರೇ ಮಲ್ಪಡು ಅನ್ಯಾಯನೇ ಅಧರ್ಮ ಒಂದು ಧರ್ಮ ಅಧರ್ಮ ಬಗ್ಗೆ ಒಂಜಿ ಭಾರಿ ನೆಟ್ಟು ಪೊರಡ್ತಾ ಬಂದರು ಆ್ಯಕ್ಟಿಂಗ್ ಲೆಡ್ ಆತಂದು ಓಲ್ಲ ಉಂದಿಜಿ ಒಟ್ಟು ಲ್ಯಾಗಿಂಗ್ ಬರೋ ದಾರಾಜಿ ಭಾರಿ ಶೋಕ್ ಮಾಡ್ತಾರೆ ಅವಳು ವಿಜಯಣ್ಣನ ಡೈರೆಕ್ಷನ್ ಪಂಡ್ರನಿಜಿ ಬಿಡ್ಲೆ ಈ ಶೋಗಳಿಗೆ ಅವೊಂಜಿ ಟೈಪ್ ಅಂದ ಸಾರಿ ಹಾಂ ಶೋಗಳಿಗೆ ಒಂಜಿ ಟೈಪ್ ಅಂದ ಒಂದು ಜೈ ಹನುಮಾನ್ ಬುಕ್ ಒಂಜಿ ಟೈಪ್ ಬರೋದುಂಡು ರೆಡ್ಡೆಲ್ಲ ಸೂಪರ್ ಒಂದಿಚ್ಚು ಬಟ್ ಒಂದು ಒಲ್ತು ಒಡೆ ಓಪನ್ ಪಂಡ್ರೆ ಆತ ಸರ್ ಆತ ಹೆಂಗೆ ಏನು ಫಸ್ಟ್ ಟೈಮ್ ಈ ಥರ ಹೆಂಗೂ ರೋಮಾಂಚನ ಒಂಥರ ರೋಮಾಂಚನ ಅಂಡ ಹೆಂಗೆ ತೂದು ಏನು ಭಾರಿ ಒಂದಾದ್ವ ಏನು ಯಾಕಿತ್ತು ಆಯ್ನದು ಬೇಗ ಏನು ನಮ್ಮ ಸಂಕಲ್ಪ ಮಲ್ತೈತೆ ನಾನು ಬ್ಯಾಂಗ್ಳೂರು ಶೋ ಮಾಡ್ಕೊಡು ಮಾಡೋದು ಎಟ್ ಆಯ್ನದು ಬೇಗ ಮಾಡ್ಬಿಡು ಕಾಪಾಡಿಜಿ ಐತೆ ನೆಕ್ಸ್ಟ್ ಎಲ್ಲ ಹಾಲ್ ಪಿಕ್ ಮಲ್ಪ ಒಂಜಿ ಶೋ ಮಲ್ಪಡು ಸರ್ ಒಂದು
ಒಂದು ಪ್ರತಿಯೊರೆಲ್ಲ ತೋಡು ಏನು ಮಾಡ ಪ್ರತಿಯೊರೆಲ್ಲ ತೋಡು ಸರ್ ಒಂದನ್ನು ಧರ್ಮ ಬಿಡ್ದು ತೋಡು ಧರ್ಮ ಬಿಡ್ದು ತೋಡನೆ ಒಂದು ಒಂದು ಎಂಚ ಮಾಡ ತೂದೆ ಅನುಭವ ಒಂದು ಹೆಂಗೆ ಏನು ತೂಲೆ ಕಾಂಡೆ ಅಂತ ಬಿದ್ದಾಡ್ದೆ ಬೈದೆ ಬತ್ತು ನಾಟಕ ತೂದಿತ್ತನ ಇಟ್ಟು ಬೆಂಗಳೂರು ಬಂದರೆ ಪ್ರತಿಯೊರೆಲ್ಲ ತೋಡಾಯನಂಚಿನ ಒಂಜಿ ನಾಟಕ ತೋಡು ಕಲಾವಿದರ ಪ್ರೋತ್ಸಾಹ ಮಲ್ಪಡು ಬೊಕ್ಕ ಚಿದಾನಂದ ಅಧ್ಯಪಡೆಯನ್ನು ಸೀರಿಯಲ್ ಆ್ಯಕ್ಟ್ ಮಾಡಿದಾರು ಎಡ್ಡೆ ಡೈರೆಕ್ಟರ್ ಎಡ್ಡೆ ಆ್ಯಕ್ಟರ್ ఆయన ವಾಯ್ಸ್ ಎಂಜಿನ ವಾಯ್ಸ್ ಎಡ್ಡೆ ಪೂರ ದಾಲ ಪಂಡ್ರೆಜ್ಜಿ ಮೇರೆ ನೆಟ್ಟು ದಾಲ ಪಂಡ್ರೆಜ್ಜಿ ಭಾರಿ ಶೋಕ ಆತನ ಹೆಂಗೆ ಒಟ್ಟೆ ಪಾತ್ರ ಒಂದಿಜ್ಜಿ ಆತ ನಾನು ಒಂದಾಗೋತೆ ಮನಸ್ಸು ದಿಂಜಿ ಬೈದನು ಇಂಚಿನ ಪಾತ್ರ ಹೊಡ್ಕೊಂಡು ಹಿಂಗೆ ಮಂಡಿಡಿಜ್ಜಿ ಆ ನೆಟ್ಟು ಆತ ತೃಪ್ತಿ ಆಣ ಹಿಂಗೆ ನಾಟಕ ಭಾರಿ ಶೋಕದ ನಾಟಕ ವಿಧಾತ್ರಿ ಕಲಾವಿದರೆಲ್ಲ ಒಂದು ಭಾರಿ ಅದ್ಭುತವಾದ ನಾಟಕ ಈಗುಲ್ಲ ಒಂಜಿ ನಾಟಕ ತಂಡದ ಕಲಾಕುಂಭ ಊಟದ ಗುಲಿ ಹಿಂಗೆಲ್ಲ ನಾಟಕ ಇತ್ತಲಗನೆ ಭಾರಿ ಶೋಕದ ನಾಟಕ ಈ ನಾಟಕ ಮಾತೆಲ್ಲ ಸಪೋರ್ಟ್ ಮಾಡ್ಕೊಡು ಜೈ ಹನುಮಾನ್ ನಮ್ಮ ಅದು ಗೆಂದವಡು ಚಿದಾನಂದಗೆ ನಾವು ಸಪೋರ್ಟ್ ಮಾಡ್ಕೊಡು ಸೊಲ್ ಮೇಲು ಶೋಕ ಆದನು ಭಾರಿ ಶೋಕ ಆದನು ನಾಟಕ ನಾನು ಪನ್ನೊಂದು ನನ್ನ 27 ಮನುಷ್ಯ ನೂದು ಕರಿ ಉಂಡು ಗ್ಯಾರಂಟಿ ಜೈ ಹನುಮಾನ್ ಫಸ್ಟಿಗೆ ಎಡ್ಡಾತನು ನಮ್ಮನೆ ಕಲಾವಿದರು ಸೇರಿದಿನ ಒಂದಿನ ವಿದ್ಯಾರ್ಥಿ ಕೊಡ್ಲ ಅಕಲ್ ಮಂದಿನ ಒಂಜಿ ಡ್ರಾಮಾ ಭಾರಿ ಖುಷಿ ಅಂಡಿ ಮರಿಯಲಾಡ ಮಸ್ತ್ ಸಮಯದ ಒಕ್ಕ ಗ್ಯಾಪ್ ನಮ್ಮಕ್ಲ ಡ್ರಾಮಾದ ಗ್ಯಾಪ್ ಒಂಜಿ ತುಯರಂಡಿ ಇದನ್ನ ನಂಗೆ ಡ್ರಾಮಾ ಒಪ್ಪನ ತುಯರಾಬುಜಿ ಭಾರಿ ಪೊರ್ಲದ ನಾಟಕ ಪ್ರತಿಯೊಂಜಿ ಹಿಂದುತ್ವ ಪನ್ಪಿನಂಚಿನಕುಲು ಹಿಂದುತ್ವ ಇಜ್ಜಂದಿನಕುಲ್ಲ ತೂಪಿನಂಚಿನ ಡ್ರಾಮಾ ಏರು ಬಜರಂಗಿನ ಭಕ್ತಿರು ಉಪ್ಪಿರ ಅಕ್ಲೆಗೆ ಮಸ್ತ್ ಮುಟ್ಟುನು ಬೊಕ್ಕ ಪ್ರತಿಯೊಂದು ಕಡೆಟ್ಲಿಗೆ ಡ್ರಾಮಾ ಆವಡು ದಯಪಂಡ ನಮ್ಮ ಇತ್ತದ ಹಿಂದೂ ಪೊಣ್ಣುಗಳ ಪರಿಸ್ಥಿತಿ ಅವಡು ದಾದಾಪೂರ ಆವೊಂದುಂಡಿತ್ತೆ ಸಮಾಜಡು ಒಂಜಾತು ವರ್ಗದಕಲು ಒಂಜಾತು ನಮ್ಮ ವರ್ಗದ ಮಿತ್ತಂದು ಮಲ್ಪುನ ಆ ವಿಷಯ ಒಂಜಾತು ಎಡ್ಡೆ ವಿಚಾರ ಈ ನಾಟಕ ಉಂಡು ಸೊ ಈ ನಾಟಕ ಮಾತಿರಲ್ಲ ಪ್ರತಿಯೊಂದು ಸಂಘ ಸಂಸ್ಥೆ ಮಾತಕಟ್ಟಿಲ್ಲ ದೇವಸ್ಥಾನ ಮಾತಕಟ್ಟಿಲ್ಲ ಆವಡು ದಯಪಂಡ ಇಟ್ಟು ಆಯ್ನ ಆತು ವಿಷಯ ಉಂಡು ನಾಟಕ ಅಂತೂ ಬಾರಿ ಪೂರ್ಲಾತನು ಎಂಟು ಸೂಪರ್ ಆತನು ಖುಷಿ ಆನೆ ಹೆಂಗೆ ತೂದು ನನ್ನ ಮಗನ ನಾಟಕ ತೂಪುನ ಇನ್ನು ಬೇತು ಓಲು ನಾಟಕ ತೂಪುಜಿ ಅಂಡ ಮೀ ಬಂದು ಎಂಕಲ್ ನನ್ನ ಟೀಮ್ ಉಡುಪುನ ತಂದು ಬಲ ಅಂದು ಅಂಚ ಖುಷಿ ಆನೆ ಮಸ್ತ್ ದಯಮನ ಬಾರಿ ಶೋಕ ಅಂದ್ರೆ ಸಂಘಟನೆ ಇಂಚ ಜನಕ್ಕಲು ಇಂಚ ಉಪ್ಪಿರು ಭಾರಿ ತಿಡು ಪೂರ ಮನ್ಪಿರು ನಾನು ಒಂಜಿ ಸಂಘಟನೆ ಇತ್ತಿನಲ್ಲಿ ಬಂದೈತೆ ವಿಶ್ವೇಂದ್ರ ಪರಿಷತ್ ಶರಣಕ್ಲಟಿಗೆ ಅಂಚ ಮಸ್ತ್ ಖುಷಿ ಆನೆ ಐತೆ ವಿಷಯ ಒಂಜಿ ಮತ್ತು ವಿಷಯ ಪನ್ನಗ ಇಂಕ್ಲೆಗೆ ಒಂಜಿ ಖುಷಿ ಆಪುಂದ ಇಂಚ ಪೂರ ಉಂಡತ ದಯಮಂಡ ನಿಜ ಜನಕ್ಕಲಿಗೆ ಗೊತ್ತಾವಡು ಒಂದು ಪೂರ ಎಂಚಿನದಾದ ಅಂತ ಖುಷಿ ಆತೇನೆ ಜೈ ಹನುಮಾನ್ ಇತ್ತ ನಾಟಕ ದೂತ ವಿದಾಯ ಬತ್ತಾಯನು ವಿಧಾತ್ರಿ ಕಲಾವಿದರು ಕೈಕಂಬ ಕುಡ್ಲ ಮುಕಲ್ನ ಈ ವರ್ಷದ ಹೊಸ ನಾಟಕ ಒಂದು ಜೈ ಹನುಮಾನ್ ಭಾರಿ ಖುಷಿಯಾನೆ ಅಂತೂ ಈ ಪೌರಾಣಿಕ ನಾಟಕ ಒಂಜಿ ಜವನೆರನ ಮೇನ್ ಬೆಚ್ಚಮನ್ಪುನಂಚಿನ ನಾಟಕ ನಮ್ಮ ಏತ ಅನ್ಯಾಯಲು ನಡತೊಂದುಂಡು ಐತ ವಿರುದ್ಧ ಹೋರಾಡಲೇ ದಾಲಾಪುಜಿ ದೇವರುಳ್ಳೇರು ಪಂಡ್ಪುನ ಒಂಜಿ ಶಕ್ತಿನ ತೋಜಾಯಿನಂಚಿನ ಒಂಜಿ ನಾಟಕ ಹಿಂಗೆ ಭಾರಿ ಖುಷಿ ಅಂದ ಇಟ್ಲ ಕೆಲವು ಪಾತ್ರಗಳು ರಾವಣೆ ಪ್ರಚಂಡ ರಾವಣೆ ನಮ್ಮ ಯಾನು ಎನ್ನ ಆತ್ಮೀಯರಾರು ಯಾನು ಮುಖತಬು ಗೌರ್ನತೆ ಹೆಂಗೆ ಭಾರಿ ಖುಷಿ ಅಂದ ವಜ್ರಮುನಿನ ಪಾತ್ರ ತೂಯಿಲೆ ಕಾಣಿ ಹೆಂಗೆ ರಾವಣೆ ಆ ತುದ್ದ ಡೈಲಾಗ್ನ ಒಂಜಿ ದಮ್ಮುಡು ಪಂತಿನ ಒಂಜಿ ರೀತಿ ಪೊರ್ಲು ಭಾರಿ ಪೊರ್ಲು ಬೊಕ್ಕ ಹನುಮಂತೇಲಂಚನೆ ಭಾರಿ ಶೋಕದ ಯಾನು ವಿಧಾತ್ರಿ ಕಲಾವಿದರನೊಟ್ಟಿಗೆ ಯಾನ್ ಒಂಜಿ 2-3 ನಾಟಕಗಳು ಮಂತದೆ ಅಂಚಾದ ಹೆಂಗಾಕಲು ಪೂರ ಪರಿಚಯದಾಕಲು ಅಂಚಾದ ನಾಟಕ ಭಾರಿ ಖುಷಿ ಅಂಡು ಬೊಕ್ಕ ಸೀತಾ ಮಾತೆ ಅವಡು ಹನುಮಾನ ಅವಡು ರಾಮ ಲಕ್ಷ್ಮಣರು ಮೆಗಿವಲೆ ಒಂಜೇ ಲೆಕ್ಕ ಆತನ ನಾಡದೇರು ಅವು ಭಾರಿ ಖುಷಿ ಅಂಡು ಹೊಸಜಾವಣೀರು ಭವಿಷ್ಯ ಉಂಡು ಅಕ್ಲೆಗೆ ಅವಾರ್ಡ್ ಎಡ್ಡೆ ಅವಾರ್ಡ್ ನಾಟಕ ಯಶಸ್ವಿ ಅವಾರ್ಡ್ ನೂದು ಪ್ರದರ್ಶನ ಕರಿಯಾಡು ನಮ್ಮದಾಪನ ಸಹಕಾರ ನಮ್ಮ ಎಪ್ಪಲ ಮನ್ಪು ಖಂಡಿತ ನಮಸ್ಕಾರ ನಮಸ್ಕಾರ ಯಾನ್ ಜಿ ಎ ಬೋಳೂರು ಪಾತೆರೊಂದುಲ್ಲ ಇನಿ ವಿಧಾತ್ರಿ ತಂಡ ಕೈಕಂಬದ ಕಲ್ನ ಒಂಜಿ ಭಾರಿ ಅದ್ಭುತವಾಯಿನ ರಂಗಭೂಮಿ ಅವಾತ್ ಮಲ್ಲ ಮಟ್ಟಡ್ ಬುಲೆದನ್ನು ಪನ್ನುಕೊಂಡು ಒಂಜಿ ನಾಟಕ ಕಾರಣ ತುಳು ಚಿತ್ರರಂಗ ಎಂಚಿನ ರಂಗಭೂಮಿ ಇಡ್ಲ ಚಿತ್ರರಂಗದಾತೆ ಪ್ರಬುದ್ಧ ಕಲಾವಿದರು ಉಳ್ಳೇರು ಬೋರ್ತಿನ ತಾಂತ್ರಿಕ ವಿಷಯಡ ವಾತ್ ಮಲ್ಲ ಮಟ್ಟಡ್ ಇನಿ ಕುಡ್ಲದ ಪುರಭವನಡು ಜೈ ಹನುಮಾನ್ ಪನ್ಪುನ ವಿಧಾತ್ರಿ ತಂಡದ ಮಲ್ತಿನ ನಾಟಕ ಮಸ್ತ್ ಅದ್ಭುತವಾದ ಅದ್ದೂರಿಯಾದಾಂಡು ಒಂಜಿ ಸಿನಿಮಾ ತೂಪಿಲ ಕಂಚಿನ ಜನಕ್ಲೆಗೆ ಮನ ಮುಟ್ಟುನಂಚಿನ ಆ ಜೈ ಹನುಮಾನನ ದಾದ ಭಕ್ತಿದಾದ ಐಟ್ ಜನಕ್ಲೆ ದಾದ ಸಂದೇಶ ಕೊರೋಡು ಬಂದು ಭಾರಿ ಒಂಜಿ ಅದ್ಭುತವಾದ ಮನಸ್ಸಿಗೆ ಮುಟ್ಟುನಂಚಿನ ಒಂಜಿ ಕೆಲಸನು ವಿಧಾತ್ರಿ ತಂಡ ಮಲ್ತೇರಿ ಒಂದೊಂಜಿ ದಂತಕಥೆ ಎಂದು ಪನೊಲಿ ತುಳು ನಾಟಕ ರಂಗಡ್ ಒಂದು ನನಾತ್ ಯಶಸ್ವಿ ಬರೋಡು ನಿಕಲ್ನ ಊರುಡು ಈ ನಾಟಕನು ಗೊಬ್ಬಾಲೆ ನಮ್ಮ ಧಾರ್ಮಿಕ ಎಂಚೊಪ್ಪುಡು ಸಂಸ್ಕಾರ ಸಂಸ್ಕೃತಿ ಎಂಚೊಪ್ಪುಡು ಪನ್ಪುನೇನು ಈ ನಾಟಕದ ಮುಖಾಂತರ ವಿಧಾತ್ರಿ ತಂಡದಕ್ಕಲು ಭಾರಿ ಪೊರ್ಲುಡು ಮೊಡೆದು ಜನಕ್ಲೇನು ಮನ ಮುಟ್ಟಾದೇರು ಮಾತೆರೆಗ್ಲ ಎಡ್ಡೆ ಅವಾರ್ಡ್ ಬಂದು ಯಾನ ಆರಾಧನೆ ಮಲ್ಪುನ ನಾಗರಕ್ತಿ ಶಿರಾಗುಲಿಗೆ ಅಕ್ಲಿಗೆ ನನ್ನಾತ್ ಈ ಒಂಜಿ ನಾಟಕ ಏರಿಕೆದ ಸ್ಥಾನೋಡು ಅಂತೋಡು ಪನ್ಪುನ ಆಶಯದೊಟ್ಟಿಗೆ ಮಾತೆರೆಗ್ಲ ಸೊಲ್ಮೇಲು ಸೂಪರ್ ಆತು ನಾವೇ ನಾಟಕ ಖುಷಿಯ ಒಂಜಿ ಪೊಣ್ಣು ಧೈರ್ಯಡು ದುಂಪೋಲಿ ಒಂದೊಂಜಿ ಎಡ್ಡೆತ್ತನ ನಾಟಕ ಭಾರಿ ಶೋಕಿತ್ತನು ಪೊರ್ಲುದ ಹಿಂದೂ ಸಮಾಜ ತೂಪಿನ ನಾಟಕ ಹಿಂದೂ ಸಮಾಜ ಬೋರ್ಡ್ ಮೆಸೇಜ್ ರೆಡ್ ಸೂಪರ್
ದಯಪಂಡ ಒಂಜಿ ಇಂದು ತುಳು ನೆಟ್ಟು ರಂಗಭೂಮಿ ಒಂಜಿ ಬಾರಿ ಎಡ್ಡೆ ನಮ್ಮ ಒಂಜಿ ನಾಟಕ ಮಾಡಿದ ವಿದ್ಯಾರ್ಥಿ ಕಲಾವಿದರನ್ನ ದಯಪಂಡ ಅವು ಪ್ರತಿ ಒಂಜಿ ಸೀನ್ನ ವಂಡರ್ಫುಲ್ ಬಾರಿ ಶೋಕುಂಡು ಅಂಚ ರಾವಣನ ಪಾತ್ರ ಜಿದಾನಂದಿರ ಸೂಪರ್ ಆತನು ಅಂಚ ಒಯರ್ನ ಪಾತ್ರ ಆಲಂದತ್ತು ಅಂಡ ಬಾರಿ ಎಡ್ಡೆ ಆತನು ಸೂಪರ್ ಎಡ್ಡೆ ಆತ ನಾಟಕ ಬೊಕ ಒಂಜಿ ಪ್ರತಿವರಿ ಹಿಂದೂ ಸಮಾಜದ ತೂವಡ ಆಯ್ನಂಚಿನ ನಾಟಕ ಪ್ರತಿವರಿಲ ತೂವಡು ನಾಟಕ ಬಾರಿ ಸೂಪರ್ ಆತಂಡು ನಾಟಕದ ಪ್ರತಿಯೊಂದು ಒರಿಯನ ಆ್ಯಕ್ಟಿಂಗ್ಲ ಬಾರಿ ಎಡ್ಡೆ ಆತಂಡು ಐತೆ ಒಟ್ಟಿಗೆ ಸ್ಕ್ರೀನ್ ಸೆಟ್ಟಿಂಗ್ ಆದಪ್ಪು ಬಾಕಿದ ಮ್ಯೂಸಿಕ್ ಆದಪ್ಪು ಪೂರ ಸೂಪರ್ ಆತಂಡು ಡೈಲಾಗ್ ಡೆಲಿವರಿ ಬತ್ತಿನ ಮಾತೆಲ್ಲ ಬಾರಿ ಸೂಪರ್ ಆತಂಡು ಐನಾಥ ನಮ್ಮ ಸಮಾಜ ಬಾಂಧವರು ಮಾತು ಹಂಚಿನ ನಾಟಕವನ್ನು ಗೊಬ್ಬದು ಅನಾಥ ಪ್ರೋತ್ಸಾಹ ಕೊಡು ಬೊಕ ಅನಾಥ ದೇವರ ಶಕ್ತಿ ಕೊಡು ದೇವಡೆ ನಮ್ಮನ್ನ ಪ್ರಾರ್ಥನೆ ಆಗ್ತದೆ. ಜೈ ಶ್ರೀರಾಮ್. ನಾಟಕ ಸೂಪರ್ ಭಾರಿ ಚಂದ ಉಂಟು ಅಂದರೆ ಮಕ್ಕಳೆಲ್ಲ ಒಳ್ಳೆಯದನ್ನು ಕಲಿಬೇಕು, ತುಂಬ ಚಂದ ಉಂಟು. ಹನುಮಂತ ದೇವರನ್ನ ಕತೆ ಗೊತ್ತಿತ್ತು ನಾಂಡ ಈತು ಫುಲ್ ಕ್ಲಿಯರ್ ಅದು ಗೊತ್ತಿತ್ತು ಜಾಂಡೆ. ಸೂಪರ್ ಆತನ ಸರ್, ಭಾರಿ ಶೋಕ ಆತನ. ಜೈ ಶ್ರೀರಾಮ್. ಭಾರಿ ಶೋಕ ಆತನ ನಾಟಕ, ಭಾರಿ ಶೋಕ ಸ್ಟೋರಿ ಬರೋ ಭಾರಿ ಡೈರೆಕ್ಷನ್ ರೆಡ್ ಆತ, ಎಡಿಟಿಂಗ್ ಭಾರಿ ಶೋಕ ಆತನ. ಬಜರಂಗಿ ನಾಟಕ ಭಾರಿ ಎಡ್ಡೆ ಆತಂಡು ಇನ್ನು ಸಮಾಜದ ಇಂಚಿನ ಮೆಸೇಜ್ ಬೋರ್ಡ್ ಅವನ ಎಡ್ಡೆ ಮೆಸೇಜ್ ಕೊಡ್ತೀರಿ ಭಾರಿ ಎಡ್ಡೆ ನಾಟಕ ನಾನು ಅವು ಪ್ರದರ್ಶನ ಆವಡ್ಪಂಡು ಹನುಮಂತ ದೇವರ ಪ್ರಾರ್ಥನೆ ಮಾಡ್ತೀನಿ. ಭಾರಿ ಶೋಕದ ನಾಟಕ ನಮ್ಮ ತೆರಿಯಂದಿನ ವಿಷಯನ ಮಸ್ತ್ ಯಾನಿ ತಿರ್ಲೇಗ ಇಂಚೆನೆ ವಿಧೇಯದ ಸಂಘ ಸಂಸ್ಥೆ ಮತ್ತು ಈ ನಾಟಕ ಅಂದ್ಕೊಡು ಈ ನಾಟಕದ ಇಂಚಿನ ತೀನ್ ಮಸ್ತ್ ನಾನು ಒಂದು ಯಶಸ್ವಿ ಅಂದ್ಕೊಡು ಬಂದು ಇನ್ನೊಂದಲ್ಲ ಸೂಪರ್ ಆತಂಡು ಈ ಜೈ ಹನುಮಾನ್ ನಾಟಕ ಪೂರ ನಮ್ಮ ತೂತುಜಿ మరి ನಮ್ಮ ನಾಟಕ చూస్తేనే ಸೂಪರ್ ನಾಟಕ ಇತ್ತಂಡು ಎಡ್ಡೆ ಇತ್ತಂಡು ಸೂಪರ್ ಇತ್ತು ನಾಟಕ. ನಮಕ್ ಈ ಸಮಾಜದ ನಡುಟು ದುಷ್ಟ ವ್ಯಕ್ತಿನೊಟ್ಟಿಗೆ ಎಂಚ ಬದುಕೊಡು ನಮಕೊಂಜಿ ತೆರಿಪುಂಡು ಬೊಕ ಮಸ್ತ್ ಎಡ್ಡೆ ಇತ್ತಂಡು ಪೂರ ತೂಯ ಖುಷಿ ಆಂಡ್. ಸೂಪರ್ ಫ್ಯಾಂಟಾಸ್ಟಿಕ್ ಕಥೆ ಹಾಡು ಚಿತ್ರಕಥೆ ಸಂಭಾಷಣೆ ಏನು ಸಿಂಗರ್ನೆತ್ತ ಒನ್ ಆಫ್ ದ ಸಿಂಗರ್ ಅದು ಈಗ ಮಸ್ತ್ ಖುಷಿ ಆಂಡ್ ನಾಟಕದ್ದು ಟೆಕ್ನಿಕಲಿ ಮಸ್ತ್ ಕೆಲಸ ಮಾಡ್ತಿದ್ದಾರೆ. ಒಂದೊಂದು ಸೀನ್ಲ ನಮ್ಮ ಯಾನು ಬೇಗ ಪೋಡೊಂದಿತ್ತೆ ಬಟ್ ಇಡೀ ನಾಟಕ ಎಂಗ್ಲೇನು ಕುಲ್ಲಾದು ತೂಪಿ ಲೆಕ್ಕ ಮಲ್ಪುಂಡು. ಸೊ ಆಲ್ ದ ಬೆಸ್ಟ್. ನನಾತ್ ಪ್ರದರ್ಶನ ಆವಡು ಒಂಜಿ ಸಾರ ಪ್ರದರ್ಶನ ಆವಡು ಬಂದು ಯಾನು ಈ ನಾಟಕದ ಗಾಯಕ್ಕೆ ರವೀಂದ್ರ ಬಾಬು ಎನ್ನ ಪರವಾದ ಶುಭ ಹಾರೈಕೆ ಕೊರೊಂದಿಲ್ಲ. ಥ್ಯಾಂಕ್ ಯು ಸೊ ಮಚ್. ಇಡೀ ನಾಟಕ ಅತ್ಯಂತ ಸೂಪರ್. ಯಾನು ಸುಮಾರು ಸರ್ತಿ ತೂತೆ ಆಂಡ ಈ ಸರ್ತಿದ ಬದಲಾವಣೆ ಉಂಡತೆ ಅವು ಇಡೀ ಜಗತ್ತಿಗೆ ಇಡೀ ಲೋಕಗೂ ಬದಲಾವಣೆ ಆದಂತ ಜೊತೆ ಕೊಡ್ತಾನೆ. ಇಡೀ ನಾಟಕದ ಫ್ಲೋ ಎಂಚತ್ತಂದು ಪಂಡ ಫಸ್ಟ್ ಲಾಸ್ಟ್ ಮುಟ್ಟಲ್ಲ ಇಡೀ ಜನಕ್ಕೆ ಕುಲ್ಲಾದಿಪಂಡು ಆಯ್ತು ಒಟ್ಟಿಗೆ ಆ ಡ್ಯಾನ್ಸ್ ಆ ಪದ್ಯ ಇರ್ಬೇಕ ಅಲ್ಪ LED ಉಪಯೋಗ ಮಾಡ್ತಾನೆ ರೀತಿ ಪ್ರತಿಯೊಂದಿಲ್ಲ ಅಲ್ಪ ಕುಲ್ದಿನ ಲಕ್ಕದ ಪಿದೇ ಸಮೇತ ಬೈತಿದ್ದೆ ಅಂತ ಹೇಳಿದವರ ಅವೇನು ನನ್ನ ಇಡೀ ನಾಟಕವನ್ನು ಲಕ್ಕವನ್ನು ಒಂಜಿ ಸ್ಥಿತಿ ಈಸರ್ತಿದ್ದ ನಾಟಕ ಉಂಡು ಅಂತ ಹೇಳಿದವರ ಅದಕ್ಕೆ ಜೈ ಹನುಮಾನ್. ಯಸು ತುಯರತೆ ವಿಧಾತ್ರಿ ಸಂಭ್ರಮ ಕಾರ್ಯಕ್ರಮ ಎಂಚ ನಡತಂಡು ಅಂಚನೆ ಜೈ ಹನುಮಾನ್ ನಾಟಕನು ಇನಿ ತುಯಿನಂಚಿನ ವೀಕ್ಷಕರು ದಾದ ಪಂಡೇರು ಬಂದು ಖಂಡಿತವಾದಲ್ಲ ಒಂಜಿ ಭಯಂಕರ ಪಾಸಿಟಿವ್ ರಿವ್ಯೂ ತುಯಿನಂಚಿನ ವೀಕ್ಷಕರು ಮಾತೆರ್ಲ ಬಂದುಲೇರು ರೋಮ ಲಕ್ಕುನಂಚಿನ ಸಂಭಾಷಣೆ ಆದಿಪಡು ಅತಂಡ ಪರ್ಫಾರ್ಮೆನ್ಸ್ ಆದಿಪಡು ಒಂದು ಖಂಡಿತವಾದಲ್ಲ ಪ್ರತಿ ಊರುಡು ಪ್ರತಿ ಏರಿಯಾ ಡಾವಡ ಅಂಚಿನ ಡ್ರಾಮಾ ಅಂದು ಪಂಡಂದುಲೇರು ಅಂಚ ಅದು ನಿಖಿಲ್ಡ ಮಾತಿರಲ್ಲ ರಿಕ್ವೆಸ್ಟ್ ಈ ಡ್ರಾಮಾನ ನಿಖುಲು ನಾಟಕ ಗೊಬ್ಬವರು ಬಂದ ತೀರ್ಥ ವಿದ್ಯಾರ್ಥಿ ಕಲಾವಿದರ ತಂಡದ ಚಿದಾನಂದ ಅದ್ಯಪಾಡಿಯಾರ್ನ ನಂಬರ್ನ ಡಿಸ್ಕ್ರಿಪ್ಷನ್ ಕೊಡ್ತಾ ಈ ಕಿತ್ತೇನೆ ಕಾಲ್ ಮಂತದ್ದು ನಾಟಕನ ಬುಕ್ ಮನ್ಪ್ಲೆ ಜೈ ಹನುಮಾನ್ ನಾಟಕ ನಿಖನ ಕೈತಲ್ದ ಒಂಜಿ ಸಂಸ್ಥೆಲಿಡ್ ಕಾರ್ಯಕ್ರಮ ಮನ್ಪೊಲಿ ಅಂಚ ಅದು ಧೈರ್ಯವಾದ ಇಂದು ಆಡಿಯನ್ಸ್ ಕೊರನಂಚಿನ ಒಂಜಿ ನೇರವಾಯಿನಂಚಿನ ಅಭಿಪ್ರಾಯ. ಈ ವಿಡಿಯೋ ನಿಕ್ಲಿ ಖಂಡಿತವಾದ ಇಷ್ಟ ಆದಿಪ್ಪುಂದು ಎನ್ನುವ ವಿಡಿಯೋ ಇಷ್ಟ ಆದಿತ್ತಿನ ವಿಡಿಯೋನ ಲೈಕ್ ಮನ್ಪುಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಆಯ್ನತ್ತು ಬೇಗ ಹೊಸ ವೀಡಿಯೋದೊಟ್ಟಿಗೆ ನಿಖಿಲೆಂದ್ರು ಬರ್ಪೆ ಅಡೆ ಮುಟ್ಟ ತೊಗೊಂದು ಪ್ಲೇ ಬೊಂಬಾಡ್ ಸಿನಿಮಾ. ಥ್ಯಾಂಕ್ ಯು ಸೋ ಮಚ್. ಟೇಕ್ ಕೇರ್ ಆ್ಯಂಡ್ ಬೈ ಬೈ.